ಈ ಯೋಗದ ಮಿತ್ತೊಂಜಿ ಎಂಚ ಆಸಕ್ತಿ ಎಂಚ ಬತ್ತಿ ನೀರಿಗೆ ಯೋಗ ಕಲ ಮಲಟ್ಲ ಎನ್ನತೆಚ್ಚಿ ಶುಭಾರಂಭ ಏಪಲ ಉಂಟು ಖಂಡಿತ. ಮಾತಾ ವಿದ್ಯೆಗೆ ಅಂತ ವೆಹಿಕಲ್ ಹಚ್ಚಿ ಓ ಸಮಥಿಂಗ್ ಇಸ್ ದೇರ್ ಟು ಲರ್ನ್ ಒಂಜಿ ಸ್ಪಾರ್ಕ್ ಒಪ್ಪುಟ್ಟು ಅಂದ ಕಾಲೇಜ್ ಲೈಫ್ ಇದಕ್ಕೆ ದಾದ ಡ್ರೀಮ್ ಇತ್ತು ಫೈನಾನ್ಷಿಯಲಿ ಇಂಡಿಪೆಂಡೆಂಟ್ ಆವಡ್ದು ಎಸ್ಪೆಷಲಿ ಲೇಡೀಸ್ ಒಂಜಿ ಮನುಷ್ಯನ ಜೀವನಗ್ ಯೋಗ ಒಂಜಿ ಏತ್ ಇಂಪಾರ್ಟೆನ್ಸ್ ಆದಿತ್ತು ದಟ್ ಇಸ್ ಎವ್ರಿಥಿಂಗ್ ಫಾರ್ ಯು. ಈ ಬಂಗೋಡ್ ಉಪ್ಪನಾಗ ನೀನು ದೆರ್ತಂಡೆ, ಈ ಇಮೋಷನಲಿ ಡೌನ್ ಉಪ್ಪನಾಗ ನೀನು ದೆರ್ತಂಡೆ, ಫೈನಾನ್ಷಿಯಲಿ ನೀನು ಬೋರ್ಡ್ ತಿನ್ನದಾಗ ಅವು ಇತ್ತಂಡೆ ಅವು ಇಟ್ ಬಿಕಮ್ ಎವ್ರಿಥಿಂಗ್ ಫಾರ್ ಮೀ ನೌ. ನಮ್ಮ ಒಂಜಿ ಪಾತ್ರ ಉಂಡು ಯೋಗ ಬಲ್ಲವನಿಗೆ ರೋಗವಿಲ್ಲ ಅವನು. ಸೊ ಈ ಪಾತ್ರನ ಈ ಒತ್ತೊಂದು ನಾನೇ ಬ್ರೆಸ್ಟ್ ಕ್ಯಾನ್ಸರ್ ಸರ್ವೈವರ್. ಮನುಷ್ಯಗ ಅಪ್ಸ್ ಅಂಡ್ ಡೌನ್ ಬರ್ಪಿನ ವೆರಿ ಕಾಮನ್. ಜೀವನ ಗಡಿಬಿಡಿಯ ಜೀವನ ಬಿಂಡತೆ ಒಂಜಿ ಪಾಸ್ಗೆ ತಂದು ಆ ಕಾಂಪಿಟಿಷನ್ ರನ್ನಿಂಗ್ ಮಲ್ಪುನ ಹಿಡಿದು ಕಾಂಪಿಟಿಷನ್ ಒಂದ ಕುಲುದು ಒಂಜಿ ಬ್ರೀದ್ ಮಲ್ತಾಡ ಎಸ್ ಆಮೇಲೆ ಒಂದಾಪಡು. ನಮಸ್ಕಾರ ಮಾತಿರೆಗ್ಲ ಇನಿ ನಮ್ಮೊಟ್ಟಿಗೂ ಸ್ಪೆಷಲ್ ಗೆಸ್ಟ್ ಆದು ದುಬೈದ ಮನ್ನಡು ಕರೀನಾ 20 ವರ್ಷದ ದುಂಬು ನಮಸ್ತೆ ಯೋಗ ಪನ್ಪಿನ ಸಂಸ್ಥೆ ಕಟ್ಟದು ಪ್ರಸ್ತುತ 400 ಮಿತ್ ಯೋಗ ಪಟುನಕ್ಲೆಗ್ ಯೋಗಾಭ್ಯಾಸ ಕಲ್ಪ ಹೊಂದಿಪ್ಪುನಂಚಿನ ಪೆರ್ಮೆದ ತುಳುವೇದಿ ಶ್ರೀಮತಿ ವಿಪುಲಾ ಶೆಟ್ಟಿ ಇನಿ ನಮ್ಮೊಟ್ಟುಗುಲ್ಲೇರೆ ಬೇರೆ ಮಸ್ತ್ ಮೌಕೆಡು ಇನಿತ ಶೋಗ್ಯಾನು ಎತ್ಕೊಂಡೊಂದಿಲ್ಲೆ. ನಮಸ್ತೆ ಮೇಡಮ್. ನಮಸ್ಕಾರ. ಎಂಚೊಲ್ಲರು ಮಾತಾರೆಗ್ಲ ನಮಸ್ಕಾರ. ಎಂಚೊಲ್ಲರು ಸೌಖ್ಯ ಮಸ್ತ್ ಸೌಖ್ಯ. ಎಂಚ ಒಂದು ನಾನು ಲೇದಿನಕ್ ಮಸ್ತ್ ಖುಷಿ ಆಂಡ್ ಅವಳ ನಮ್ಮ ಭಾಷೆಡು ಪಾಡ್ಕಾಸ್ಟ್ ಹಪ್ಪಿನ ಆಡಿದು ಮಲ್ಲ ಖುಷಿ ಆಕ್ಚುಲಿ. ಥ್ಯಾಂಕ್ ಯು ಸೋ ಮಚ್ ಮ್ಯಾಮ್. ಎಂಚ ಒಂದು ನೀರಿನ ಕ್ಲಾಸ್ ಯೋಗ ಕ್ಲಾಸ್ ಪೂರ ಎಂಚ ಮಸ್ತ್ ಲಾಯ್ಕ್ ಆವೊಂದುಂಡು ಕ್ಲಾಸಸ್ ಮಾತ ಲಾಯ್ಕ್ ಪೋವೊಂದುಂಡು ಎಂಕಲ್ನ ಸೆಂಟರ್ಡ್ ಪ್ರೈವೇಟ್ ಸೆಷನ್ ಮಾತಲ್ಲ ಲಾಯ್ಕ್ ಆವೊಂದುಂಡು ದಿನೋಲ. ಸೊ ಇದ ಮುಟ್ಟ ಕಾಲಿ ವಿಪುಲಾ ಶೆಟ್ಟಿ ಪಂಡ ಕಾಲಿ ನಮಸ್ತೆ ಯೋಗದ ಒಂಜಿ ಫೌಂಡರ್ ಎಂದು ಇರ್ನ ಕ್ಲೋಸ್ ಕಾಂಟ್ಯಾಕ್ಟ್ಗೆ ಅತ್ತಂದ ಇರ್ನ ಸ್ಟೂಡೆಂಟ್ಸ್ ಗೊತ್ತಿಪ್ಪು. ಸೊ ಇನಿತ ದಿನ ಇನಿ ನಮ್ಮ ಸೊ ನಮಸ್ತೆ ಯೋಗದ ಬಿಹೈಂಡ್ ಸೀನ್ ದಾದ ಬಿಹೈಂಡ್ ಸ್ಟೋರಿ ದಾದ ಈ ಸಂಸ್ಥೆ ದಾಯಗಾದ ಪುಟ್ಟುಂಡು. ಸೊ ಒಂದಿನ ಮಾತ ಪಾತಿರ್ಗ ನೆಡ್ದು ಮ್ಯಾಮ್ ಇರ್ನ ಒಂಜಿ ಪುಟ್ಟು ಬಲತ್ತಿನ ಊರು ಒಲ್ಪ ಇರ್ನ ಒಂಜಿ ಬಾಲ್ಯ ಜೀವನದ ಒಂಜಿ ಸವಿ ನೆನಪು ಸ್ವೀಟ್ ಮೆಮೊರಿ ಒಂಜಿ ಶೇರ್ ಮಲ್ಪಲೆ. ಶೋರ್. ಇಂಕ್ಲು ಪುಟ್ಟದಿನಿ ಬಲದಿನಿ ಮಾತ ನಾರ್ತ್ ಕರ್ನಾಟಕಡು ನನ್ನ ಪಪ್ಪನ ಹೋಟೆಲ್ ಇತ್ತಂಡು. ಸೊ ಇಂಕ್ಲು 4 ಜನ ಜೋಕುಲು. ಯಾನು ಸೆಕೆಂಡ್ ದ ಮಗಲು ಫಸ್ಟ್ ದ ಮಗಲ್ ಎನ್ನ ಅಕ್ಕ ಪ್ರೇಮಲತಾ ಪಡದು ಯಾನು ಎನ್ನ ಮೆಗ್ಗೆನಕುಲು 2 ಜನ. ಎನ್ನ ಪಪ್ಪನ ಹೋಟೆಲ್ ಇತ್ತಂಡು ಕುಷ್ಟಗೀಡು. ತೋ ಅವಳೆ ಪುಟ್ಟದಿನಿ ಬಲದಿನಿ ವಿದ್ಯಾಭ್ಯಾಸ ಅದು ಪಡು ಪಕ್ಕ ಟಿಲ್ 10ನೇ ಮಟ್ಟ ಯಾನು ಅವಳೆ ಇತ್ತೀನಿ. ಆಯ್ದು ಬೊಕ್ಕ ಯಾನು ಊರಿಗೆ ಮುಣ್ಕೂರಿಗೆ ಕಾಲೇಜಿಗೆ ಪೋರ ಶುರು ಮಾಡ್ತೀನಿ ಅಂದ್. ಸೊ ಕನ್ನಡಡೆ ಅಲ್ತ ಕನ್ನಡ ಮಂಗಳೂರು ಕನ್ನಡ ಅದತ್ತು ಕುಷ್ಟಗಿದ ಕನ್ನಡ ನಾರ್ತ್ ಕರ್ನಾಟಕದ ಕನ್ನಡ ಮಸ್ತ್ ಫೆಮಿಲಿಯರ್ ಇತ್ತೆಲ್ಲ ಎನ್ನ ಮೆಗ್ಗೆನಕಲೊಟ್ಟಿಗೂ ಎನ್ನ ಅಮ್ಮನೊಟ್ಟಿಗೂ ಎಂಕಲೆಗೊಂಜಿ ಅವೇ ಬರ್ಪುಂಡು ಕನ್ನಡ ಅವೇ ಬರ್ಪುಂಡು ಅಲ್ಲೊಂದು ಬರ್ಪುಂಡು ಈಸಿಲಿ. ಇರ್ನ ಒಂಜಿ ಕಾಲೇಜ್ ದ ಮೆಮೊರಿ ಎಂಚ ಇತ್ತುಂಡು ಅಲ್ಪ ಆನ್ ಸ್ಕೂಲ್ ಮಲ್ದಿನ ಕುಷ್ಟಗಿಡ್ ಕಾಲೇಜು ಎಂಕುಲು ದಾಮಸ್ಕಟ್ಟೆ ಕಿನ್ನಿಗುಳಿದಲ್ಪ ದಟ್ ಈಸ್ ಪಾಂಪೆ ಕಾಲೇಜ್ ಪಂಡದು BA ಮಲ್ತೀನಿ ನಾನು BA ಮಲ್ತದೀನಿ ಮಾತ್ರ. ಸೊ ಅವಳೆ ಬರೀಟೆ ಇಲ್ಲಿ ತಿನ್ನದ್ರ ಅಜ್ಜಿನ ಇಲ್ಲಿತ್ತಂಡು ಅಜ್ಜಿನ ಇಲ್ಲಿ ಅಡ್ಕೊಳುದು ಯಾನು ಕಾಲೇಜಿಗೆ ಬರೋಂದಿತ್ತೀನಿ. ಸೊ ಅಮ್ಮ ಮಾತ ಅವಳು ಕುಷ್ಟಗಡೆ ಇತ್ತೇರು ದೇವಣ್ಣ ನಮ್ಮ ಮೆಗ್ಗೆನಕುಲು ಇಂಜಿನಿಯರಿಂಗ್ ಕಲ್ತೊಂದಿತ್ತೇರು ಅಂಚೆ ಯಾನ ಎನ್ನ ಅಕ್ಕ ಅಜ್ಜಿನೊಟ್ಟಿಗಿತ್ತದು ಕಾಲೇಜ್ ಕಲ್ದಿ. ಅಜ್ಜಿನ ಮೋಕೆ ಮಸ್ತ್ ಖಂಡಿತ ನೋ ಡೌಟ್. ಎಂಚ ಇತ್ತು ಸರ್ ಅಜ್ಜಿನ ಮೋಕೆ ಬಗ್ಗೆ ಎಂತ ಮಸ್ತ್ ಮಸ್ತ್ ಲೈಕ್ ಮಸ್ತ್ ಕೇರಿಂಗ್ ಪನೋಲಿ ಅವು ಪಣದು ಬಾಯಿಡ ಪಾತೆರಡು ಪಣದು ಪ್ರಯೋಜನ ಇಜ್ಜ ಆಕ್ಚುಲಿ ಕುಲ್ ಮತ್ತ ಮಲ್ಲಕುಲು ನಮ್ಮನ್ನು ಏತು ಲಾಯ್ಕಡು ಮಲ್ಲ ಮಲ್ಪೇರ್ ಪನ್ನಂಡ ಆಯ್ತ ಒಂಜಿ ಸವಿ ನೆನಪುಂಡತೆ ಅವು ಏನೈತೆ ಕೋಟಿ ಕೊರಡಲ ತಿಕ್ಕುಜಿ ಪನ್ಪೇರತೆ ಅಂಚವು ಅವು ಮದೆ ಪಂದಿನ ನೆನಪು ಮಸ್ತ್ ಮೊಕೆ ಒಂಜಿ ಗಂಜಿ ಪಾಡೋಡು ಒಂಜಿ ಆಮ್ಲೆಟ್ ಮಲ್ಪಡು ಒಂಜಿ ಅರೆಗ್ ಬೈದಿನ ಕೋರಿದ ತುಂಡುಡು ಎಂಕಲೆ ಕೊರ್ಪಿನಾವಡು ಆರ್ತಿನಂದೆ ಬಿಕಾಸ್ ಎಂಕುಲ್ ಮತ್ತ ಒಂದು ಜಾಯಿಂಟ್ ಫ್ಯಾಮಿಲಿ ಇಡಿತೀನಿ ಮಾಮ ಅಂಚ ಕಸಿನ್ಸ್ ಮತ್ತ ಲಾಯ್ಕಡ್ ಇತ್ತ ಆಂಡ ಇರ ಗೊತ್ತುಡತ್ತ ದುಂಬದ. ಸೊ ಒಂತೆ ಮಿಡಲ್ ಕ್ಲಾಸ್ ಲೋವರ್ ಮಿಡಲ್ ಕ್ಲಾಸ್ ಅಂಚ ಅವು ಏನ ಮಲ್ತುಂಡಲ ಉಂಡತೆ ಪಾಲ್ ಪಾಡ್ನಾಗ ಒಂತೆನೆ ಬರ್ಪೀನಿ. ಸೊ 6 ಅರೆಗ್ ತಿನ್ನಂದೆ ಎಂಕಲೆಗೆ ಕೊರ್ಪೀನಿ ಎಂಕಲ ಅಕ್ಕಾಗ್ಲ. ಅವು ಮೇ ಬಿ ಇಟ್ ಇಸ್ ಅ ಸ್ಮಾಲ್ ಥಿಂಗ್ ಬಟ್ ಅವು ಎಂಕಲೆಗೆ ಇತ್ತೆಲ್ಲ ಎಂಚ ಉಂಡು ಪನ್ನಂಡ ಅವು ಒಂಜಿ
ಅವು ತಿಂತಿನ ರುಚಿ ತೆಯಿರಿ ವಾ ಮಲ್ಲ ಹೋಟೆಲ್ ಪೋತಿಂದೆಲ್ಲ ಬರ್ಪೂಜಿ ಖಂಡಿತ ಬರ್ಪೂಜಿ ಅಜ್ಜಿನ ಮೋಕೆ ಒಕ್ಕ ಅಪ್ಪ ಅಮ್ಮ ಗುರುಪಿನ ಒಂಜಿ ಮೋಕೆ ಉಂಡತೆ ಬೆಲೆ ಕಟ್ಟರ್ನೆ ಸಾಧ್ಯ ಈ ತೆಯಿರು ವಾ ಮಲ್ಲ ಉಂದೇಟ್ಲ ಉಪ್ಪಾಡು ವಾ ಮಲ್ಲ ಪೊಸಿಷನ್ ಲ ಉಪ್ಪಾಡು ಈರೇನ್ ಮಸ್ತ್ ಮೋಕೆ ಮಲ್ಪುನ ಕೊಲುಪ್ಪೇರು ಮಸ್ತ್ ಮರ್ಯಾದೆ ಕೊರ್ಪಿನ ಕೊಲುಪ್ಪೇರು ಅಂಡ್ ಅದಾಗ ತಿಕ್ಕದಿನ ಒಂಜಿ ಉಂಡದೆ ನಮ್ಮ ಬಾಲ್ಯದ ಅವೊಂಜಿ ಅವೇ ನಮ್ಮನ್ನು ಇತ್ತೆ ಗ್ರೌಂಡೆಡ್ ದೀಪುಂಡು ಅವೇ ನಮ್ಮನ್ನು ಏಪಲ ನಮ್ಮನ್ನು ಒಂದೇಟ ದೀಪುಂಡು ಖಂಡಿತ ಮ್ಯಾಮ್ ಐತೆ ನಮಕ್ ಮಾತೆರೆಗ್ಲ ಒಂಜಿ ಡ್ರೀಮ್ ಇಪ್ಪುಂಡು ಸೊ ಈರ್ ಒಂಜಿ ಕಾಲೇಜ್ ಲೈಫ್ ಇಪ್ಪುನಾಗ ಇದಕ್ಕೆ ದಾದ ಡ್ರೀಮ್ ಇತ್ತುಂಡು ಇತ್ತ ಪ್ರಸ್ತುತ ಈ ಒಂಜಿ ಸಂಸ್ಥೆದ ಫೌಂಡರ್ ಸೊ ಅವೊಂಜಿ ಬಕ್ಕೊಂಜಿ ವಿಚಾರ ಸೊ ಬೇಸಿಕಲಿ ನಂಗೊಂಜಿ ಡ್ರೀಮ್ ಒಂದು ಇಪ್ಪುಂಡು ಅಂಚಿನ ದಾದ ಇತ್ತು ಮ್ಯಾಮ್ ಇದಕ್ಕೆ ಪನ್ಪೆನ್ ಎಂಕುಲು ಇತ್ತದ ಜೋಕ್ಲಿಗೆ ಇತ್ತು ಒಂಜಿ 5 ವರ್ಷದ ಬಾಲ್ಯಕ್ಕೆ ಏನಿಡಲೈತೆ ಯೋಗದ ಕ್ಲಾಸ್ಗೆ ಬರ್ಪ ಏನು ಆವಡ್ ಪಂಡ ಯಾನ್ ಪೈಲಟ್ ಅವಡು ಯಾನ್ ಅವು ಅವಡುಂದ ಅವಡ ಅಂಡ್ ಅಕುಲ್ ಬಾರಿ ಫರ್ಮ್ ಉಪ್ಪೇರು ಪನ್ನಗುಂಡತೆ ಇಂಚನೆ ಪನ್ಪಿನ ತಕುಲು ಮೀನ್ ದೇ ವಾಂಟ್ ಟು ಬಿಕಮ್ ದ್ಯಾಟ್ ಎಂಕಲೆಗ್ ಎನ್ನ ಜಮಾನೋಡು ಐ ಮೀನ್ ನಾವು 61 ನಡ್ತೊಂದುಂಡು ಅದಾಗ ಆತದಲ ಒಂಜಿ ಫೋಕಸ್ಡ್ ಎಂಕುಲು ಇತ್ತು ಯಾನ್ ಪನ್ಪಿನ ಅದೇ ಪಂಡ ಎಂಕಲ್ನ ಪಪ್ಪ ಮಸ್ತಿ ಎಲ್ಲೇ ಪ್ರಾಯ್ಡ್ ಎಂಕುಲು ಎಲ್ಲೇ ಪ್ರಾಯ್ಡ್ ಇತ್ತದು ಯಾನ್ 10-11 ವರ್ಷ ಸೊ ಎಂಕಲ್ ಅಮ್ಮಗ ಖಾಲಿ 35 ವರ್ಷ ಒಪ್ಪನಾಗ ಪಪ್ಪ ತೀರಿಯಾರ ಐಡ್ಬೇಕ ಎಂಕುಲ್ 4 ಜನ ಎಂಕುಲ್ ಮಿಡಲ್ ಕ್ಲಾಸ್ ಅಂದೇ ಪನೋಲಿ ಆತ್ ಉಂದೇಟು ಎಂಕುಲ್ ಡ್ರೀಮ್ ಪತ್ತದು ಅಂಚ ಉಪ್ಪುಲಕ್ಕ ಅವದಾಲ ಮಂಡಿಡ್ ಇತ್ತು ರಿಯಾಲಿಟಿ ಪನೆಂಡ ಇತ್ತಡಲ ಎಫರ್ಡ್ ಮಲ್ಪರ ಅಪ್ಪುಜಿ ಎಫರ್ಡ್ ಮಲ್ಪರ ಆವದಿನದಾಗ ಡ್ರೀಮ್ ತೋರೆ ಬಲ್ಲಿಂದು ಅದಗದ ಒಂಜಿ ಉಂದು ಇತ್ತೆ ಅಂಚ ಅತ್ತು ಇತ್ತದ ಕಾಲನೇ ಚೇಂಜ್ ಆಗ್ತದೆ ಸೊ ಅಂಚ ಅದುಪ್ಪನಾಗ ಇಂಚನೆ ಚೇಂಜ್ ಆಪುದಿ ಐ ಮೀನ್ there was no any onji focused in the dala ittu and onji college adu ಐಡ್ಬಕ ಒಂಜಿ 2 ವರ್ಷ ಇಲ್ಲ ಡುಪ್ಪನಾಗ ಬಕ್ಕ ಮದ್ಮೆ and ಅಂಚಂದ ಬಟ್ ಏಪಲ ಒಂಜಿ ಬ್ಯಾಕ್ ಆಫ್ ದ ಮೈಂಡ್ ಎಂಚಿನಾಂಡ್ಲ ಮಲ್ಪೋಡು ಒಂಜಿ ಇಂದಿತ್ತಡು ಓ ಒಂದು ಪಂಡದು ಅವು ಒಂಜಿ ಕರೆಕ್ಟ್ ಆದ ಒಂಜಿ ಗುರಿ ಬಂದ್ಪೇರ ಅಂದ್ ಅವು ಒಂಜಿ ಇತ್ತು ಜಿಂದೆ ಪನೋಲಿ ದಾದಾಂಡಲ ಮಲ್ಪೋಡು ಫೈನಾನ್ಷಿಯಲಿ ಇಂಡಿಪೆಂಡೆಂಟ್ ಆವಡು ನಾನು ಇತ್ತದ ಮಾತರಗ್ಲ ಪನ್ಪಿನವೇ ಫೈನಾನ್ಷಿಯಲಿ ಇಂಡಿಪೆಂಡೆಂಟ್ ಆವಡ್ದು ಎಸ್ಪೆಷಲಿ ಲೇಡೀಸ್ ಗರ್ಲ್ಸ್ ತಾವೊಂಜಿತ್ತು ಐತಾರ್ಥ ಎಂಕ್ ಏರ್ಲ ಕೊರ್ಪಿನ ಕುಳಿತು ಜೇರಂಚದಲ್ಲದ ಹಸ್ಬೆಂಡ್ ಲ ಲಾಯ್ಕಡು ತೂತೇರೆ ಮೆಗ್ಗೆ ಪಲೆ ಮಾತರ್ಲ ಲಾಯ್ಕಡು ತೂಯ್ತೇರೆ ಒಂದು ದಲ ಇಚ್ಚಿ ಬಟ್ ಅವು ಒಂಜಿ ಒಳ ಮನಸ್ಸಿಗೆ ಒಂಜಿ ಆಸೆ ಎಂದು ಉಪ್ಪಡತೆ ಅವು ಇತ್ತಂಡು ಬೊಕ್ಕ ಈ ಎಂಚಿನ ಎನ್ನುವರತ ಅವು ಸಾಧನೆ ಅವು ಮುಟ್ಟೋಡ ಅಂಡ ಐಕ್ ಮಸ್ತ್ ಕಷ್ಟ ಬರೋಡ್ಗೆ ಸತ್ಯ ರೈಟ್ ಅವು ಕಷ್ಟೋಡ ಅನ್ ಮಾತ ಅಂಡರ್ಗೋ ಆಯ್ ಮೂಲ ರೀಚ್ ಆವಡ ಅಂಡ ಅವು ಅಪ್ಸ್ ಅಂಡ್ ಡೌನ್ ಉಂಟು ಫೈನಾನ್ಷಿಯಲ್ ಉಪ್ಪಡು ಹೆಲ್ತ್ ವೈಸ್ ಉಪ್ಪಡು ರಿಲೇಶನ್ಶಿಪ್ ವೈಸ್ ಉಪ್ಪಡು ಅಪ್ಸ್ ಅಂಡ್ ಡೌನ್ ಆ ಉಂಡು ಬಟ್ ಆಂಡಲ ಏನ 10 ದಿನ ಪ್ಯಾಷನ್ ನಾನು ಬುಡ್ದು ಕೊಡ್ಚಿ ಅವು ಬುಡ್ದು ಕೊರಂದಿನ ಒಂಜಿ ಉಂದುಂಡತೆ ಹಠ ಸಾಧನೆ ಅನ್ಪೆರತೆ ಅವು ಇಡೆ ಮುಟ್ಟ ಕಾಣತ್ತಂಡು ಖಂಡಿತ ಯಾ ಸೊ ಇರೆಗ್ ಈ ಯೋಗದ ಮಿತ್ತೊಂಜಿ ಎಂಚ ಆಸಕ್ತಿ ಎಂಚ ಮುಟ್ಟಿ ಬತ್ತೀನಿ ಇರೆಗೆ ಅವು ಮಸ್ತ್ ಇಂಟ್ರೆಸ್ಟಿಂಗ್ ಪಂಡ ಅವು ಇತ್ತೆಲ್ಲ ಎನ್ನುನಾಗ ಎಂಕ್ ಅವೇ ಅದು ಪಾಂದ್ ಪಡೆದ ಒಂಜಿ ಒಂದು ಬರ್ಪುಂಡು ಎಂಕಲ್ಲ ಮೆಗ್ಗೆ ನಕಲು ಅವಲೇ ಪುಟ್ಟದ ಬಲ್ಲದಿನತೆ ಒಂಜಿ ರಾಜ್ಕುಮಾರ್ ಪಂಡ ಬಾರಿ ಇಷ್ಟ ಎಂಕಲೆ ಅವು ಕಾಲದ ಹೀರೋ ಆರ್ನ ಒಂಜಿ ಉಂದೇಟ್ ಎವ್ರಿ ವೀಕ್ ಡೈಲಿ ಮ್ಯಾಗಝಿನ್ ಅವು ಆರು ಯೋಗ ಮಲ್ಪನ ಮಾತ ಆ ಬರೊಂದು ಪುಟ್ಟು ಬಟ್ ನಮ್ಮ ಹೀರೋ ಏನ ಮಲ್ಪುಂಡ ನಂಕ ಮಲ್ಪೋಡು ಪಂಡದ ಒಂಜಿ ಇತ್ತದ ಜನರೇಷನ್ ಗಳು ದುಂಬುದ ಅವು ಇಂಚನೆ ಎಂಕುಲು ಇಂಚನೆ ಮಂಚ ಪಡು ಇಂಚ ಮಯೂರಾಸನ ಅವು ಏನೇನ ಟ್ರೈ ಮಲ್ಪುನು ಪರ್ಪುಜ್ ಆಯ್ತಾ ಏನೆಲ್ಲ ಬಾಳೆಲ್ಲ ಗೊತ್ತಜ್ಜಿ ತಾಳೆಲ್ಲ ಗೊತ್ತಜ್ಜಿ ಅಂಚ ಅವುಂದು ಯಾನು ಎನ್ನು ನಿತ್ತೆ ಯಾನು ಯೋಗ ದಿಗ್ದೇ ಪಂಡ ಯೋಗ ಕನ ಮನಟ್ಲ ಎನ್ನು ತೆಚ್ಚಿ ಅವಲ ದುಬೈಗ್ ಬರ್ತದ ಮೂಲಿಂಚ ಒಂಜಿ ಇನ್ಸ್ಟಿಟ್ಯೂಟ್ಗೆ ತಂದು ಇದು ಜನಕಲ್ಲೆಗ್ ಬೇತೆ ಬೇತೆ ಕಂಟ್ರಿ ದಕ್ಲುಲ್ಲೇರು ಅಂಚ ಮತ್ತ ಕಲ್ಪ ಪಡೆದು ಏಪಲ ಎನ್ನು ದಿನ ಇಚ್ಚಿ ಕನಸ್ ಮನಸ್ಸುಗಳ ಇಜ್ಜಿ ಬಂದ್ಬೇರತೆ ಯಾನೆನ್ನು ಮೇ ಬಿ ಅವೊಂಜಿ ಅದಗ ಪಾಡ್ದಿನ ಬಿತ್ತುಂಡತೆ ಅವು ಮೇ ಬಿ ಮರ ಆತಿನ ಗೊತ್ತೇ ಆತಿಜದಾದನಂದು ಅಂಚಂದಿ ಎನ್ನುಂಡೆಂಕ್ ಸೊ ಅಂಚ ಅದುಪ್ಪನಾಗ ಮದ್ಮೆ ಆದಿ ಅನ್ ಕೊಯಮತ್ತೂರು ಹೊಡಿತೀನಿ 14 ವರ್ಷ ಕೊಯಮತ್ತೂರು ಹೊಡಿತೆ ಅಂಚ ಅಂಚ ತಮಿಳ್ ಮಲಯಾಳಂ ಮಾತ ಬರ್ಪುಂಡು ಅವು ಬಾಯಿ ಡಿಫಾಲ್ಟ್ ಬರ್ಪುಂಡು ಸೊ ಅವು ಆಯ್ಬಕ್ಕ ಅವಳು ಎಂಕುಲಂಚ ವಾಕಿಂಗ್ ಅಂಚನೆ ಮಲ್ತೊಂತೀನಿ ರೈಟ್ ಜೋಕ್ಲ ಆಯ್ಬಕ್ಕ ವಾಕಿಂಗ್ ಅಂಚನೆ ಮಲ್ತೊಂದಿತ್ತು ಬೊಕ್ಕ ಶಟಲ್ ಗೊಬ್ಬರ ಜಾಯಿನ್ ಆಯಾನ ಪಂಡ ಇಂಚಿನ ಫಿಟ್ನೆಸ್ ಮಲ್ಪೋಡುಂದ ಒಂಜಿ ಎಪ್ಪೋಡು ದಿಂಚಿಲ ಮನಸ್ಸು ಏಪಲ ಉಂಡು ಐ ಮೀನ್ ಐ ಬೀನ್ ಯಾನಂತೆ ಫಿಸಿಕಲಿ ಆಕ್ಟಿವೇ ಉಪ್ಪೆ ಏಪಲ ಕಾಂಟ್ ಸಿಟ್ ಒನ್ ಪ್ಲೇಸ್
ಅವು ಯಾನು ಲೇಡೀಸ್ ಕ್ಲಬ್ ಜಾಯ್ನ್ ಆದು ಯಾನು ಶಟ್ಲ್ ಗೊಬ್ಬರ ಪೋಂದಿತ್ತೆ 2 hours ಲೇಡೀಸ್ ನಕುಲು ಅಂಚ ಉಂದ ಅನ್ನಗ ಬೊಕ್ಕ ಅಂಚನೆ ಒಂಜೊಂಜಿ ಆದಾಗ ಅವು ಖುಷಿ ಅನ್ನಗ ಬೊಕ್ಕ ಒಂಜಿ ಕಡೆಗೆ ಜಿಮ್ಗೆ ಜಾಯ್ನ್ ಆಯೆ ಜಿಮ್ಗೆ ಜಾಯ್ನ್ ಅನ್ನಗ ಬೊಕ್ಕ ಅದಕ್ಕೆ ಜುಂಬಾ ಮಾತ ಉಂಡತ್ತೆ ಅದಾಗ ಏರೋಬಿಕ್ಸ್ ಒಂದು ಎತ್ತಡು ಆಯ್ಕೆ ಜಾಯ್ನ್ ಆಯೆ ಅಂಚನೆ ಇಟ್ ಈಸ್ ಫಿಟ್ನೆಸ್ ತಮ್ಮಿತ್ತು ಉಂದ ಒಂದೇ ಇತ್ತಂಡು ಅವು ಲೇಡೀಸ್ ಕ್ಲಬ್ ದ ಎದುರುಡೆ ಎಂಕಲ್ಲ ಯಾನು ಕಲ್ದಿನ ಸ್ವಾಮಿ ಸಚ್ಚಿದಾನಂದ ಇನ್ಸ್ಟಿಟ್ಯೂಟ್ ಇಂಟಗ್ರಲ್ ಯೋಗ ಇನ್ಸ್ಟಿಟ್ಯೂಟ್ ಸ್ವಾಮೀಜಿ ಇತ್ತು ಜೇರಿ ಯಾನು ಪೋನಗನೆ ಯಾರು ದೈವ ದಿನ ಆದಿತ್ಯರು ಅವ್ನು ಮಸ್ತ್ ಗಾಡಿ ಮಸ್ತ್ 2 wheeler ಮಾತಾ ಉಂತೊಂದಿತ್ತು ಮನ ಈ ಯೋಗ ಗೀತೆ ಜನ ಬರ್ಪೇರ ಎಂಕ್ ಯೋಗ ಪಂಡ ಬೋರಿಂಗ್ ಸಹಜ ಎಂಕ್ ತೇರಳ ಬತ್ತು ಪಂಡ ಅಲ್ ನಾಟ್ ಬಿ ಸರ್ಪ್ರೈಸ್ ಏನ ಪಂದ ಅಂದ್ ಎಲ್ಲ ಅಂಚನೆ ಎನ್ನೊಂದಿತ್ತೆ ಎನ್ನ ಮಸ್ತ್ ವರ್ತಿ ಕ್ಲೋಸ್ ದೋಸ್ತ್ ಇತ್ತೋಲು ಆಲ್ ಏಪಲ ಬಂದ್ಬಿನಿ ಆಲ್ ಯೋಗ ಮಸ್ತ್ ಯೋಗ ಯಾನಿಂಚಿನ ಆಕ್ಟಿವಿಟಿ ಆಲ್ ಏಪಲ ಬಂದ್ಬಿನಿ ಹೊರ ಈ ಜಾಯ್ನ್ ಆಲ ಹೊರ ಇಂಚನೆ ಬತ್ತು ಪೋಲ ಅಂತ ಮಾಡದೆ ಅಂಡೆ ಇಂಚನೆ ಕುಲೊಂದು ಏರ್ ಇಂಚ ಉಸಿರಿದು ಎದುರು ಪಪ್ಪನ ಅಂಕ ಮತ್ತ ಬೋರ್ ಅಪ್ಪಡಿ ಅಂಬರ್ ಪೂಜಿ ಖಂಡಿತ ಸೊ ಆರು ಪಂಡದ ಬಕ್ಕ ಆರು ಪನ್ನಾಗ ಇಜು ನಿನ್ನ ಸ್ಕಿನ್ ಮತ್ತ ಲಾಯ್ಕ್ ಹಾಕೊಂಡು ಹೇರ್ ಲಾಕ್ ಒಂಜಿ ಏನ ಲಂಚ ಕೊರಪಿಲಕ್ಕ ಅಂಚ ಬಂಡೇರ ಅವು ಟೈಪ್ ಅರೌಂಡ್ ಮೇ ಬಿ ಐ ಆಮ್ 35-38 ಸಮಥಿಂಗ್ ನ್ಯಾಚುರಲಿ ಓಕೆ ಲಾಯ್ಕ್ ಹಾಪುಂಡ ಪೊರ್ಲ ಹಾಪುಂಡ ಲಾಯ್ಕ್ ಆತ ಅಂದ್ಪಡ್ದು ಅಂಚ ಫಸ್ಟ್ ಡೇ ಯಾನ್ ಪೋತೀನಿ ಏನ ಶಟ್ಲ ಬೇಕಾ ಆಡೆಗೆ ಪೋತೀನಿ ಫಸ್ಟ್ ಡೇ ಫಸ್ಟ್ ಡೇ ಡವು ಶವಾಸನ ಉಂಡತೆ ಯಾನ್ ಕಂಪ್ಲೀಟ್ಲಿ ಐ ವಾಸ್ ನಾಟ್ ದೇರ್ ದಟ್ ವಾಸ್ ದ ಬಿಗ್ಗೆಸ್ಟ್ ಚೇಂಜ್ ಇನ್ ಮೈ ದಿಸ್ ಥಿಂಗ್ ಐ ವಾಸ್ ಟೋಟ್ಲಿ ಔಟ್ ಐ ಡೋಂಟ್ ನೋ ಏನು ಒಡೆಗೆ ಪೋತೆ ಎಂದು ಗೊತ್ತುಜ್ಜಿ ಆಸ್ಟ್ರಲ್ ಟ್ರಾವೆಲ್ ಅಂದ್ ಪನೋಲಿ ಎಂಚಿನ ಅಂಡಲ್ ಒಂದು ಮಲ್ಪೊಲಿ ಬಟ್ ಅವೊಂಜಿ ಬಿಗ್ ಚೇಂಜ್ ಇನ್ ಮೈ ಜರ್ನಿ ಆಫ್ ದ ಟು ಗೆಟ್ ಇನ್ ಟು ದ ಯೋಗ ಅಂದ ಪನೋಲಿ ಸರ್ಪ್ರೈಸಿಂಗ್ ಅವೇ ಫಸ್ಟ್ ಕ್ಲಾಸ್ ದೆನ್ ಐ ನೆವರ್ ಲುಕ್ಡ್ ಬ್ಯಾಕ್ 20 years ಬ್ಯಾಕ್ ದಿಂಚಿ ಎವ್ರಿ ಡೇ ಅವು ಎನ್ನ ಬೊಕ್ಕದ್ ಮಲ್ತಾನೆ ಬೊಕ್ಕ ಜಿಮ್ ಬಂದ್ ಮಲ್ತೆ ಶಟ್ಲ್ ಬಂದ್ ಮಲ್ತೆ ಯೋಗ ಕಾಂಡೆಲ್ಲ ಬೈಯಲ್ಲ ಅವು ಆಖರಿ MDA ತೂದಾಲ್ತಾ ಇನ್ಸ್ಟಿಟ್ಯೂಟ್ ದ ಮೇಡಮ್ మీరు ఈత ఇంట్రెస్టెడ్ ఉన్నారు మీరు ప్యాషనేట్ ఇత్తండే యు టేక్ ఇట్ యాజ్ అ టీచర్స్ అంటే ఇంకా టీచర్స్ ట్రైనింగ్ ಮತ ಗೆತ್ತೊಂಡ್ರೆ ಐ ಮೀನ್ ಕಲ್ಪವನ ಇಟ್ ಇಸ್ ಅ ಬಿಗ್ ರೆಸ್ಪಾನ್ಸಿಬಿಲಿಟಿ ಅದು ಒಂಜಿ ಜವಾಬ್ದಾರಿ ಇಂತ ಇರ್ನ ಹೆಲ್ತ್ ಏನ ನಂಬುದು ಇರೇನ ಕಡೆಕ್ ಬರ್ಪಾರ ಮೆಂಟಲ್ ಹೆಲ್ತ್ ಪಡು ಫಿಸಿಕಲ್ ಸೊ ಅಂಚಂದ್ ಸಮೋ ಈ ಪುಷ್ಟ್ ಮೀ ಇಟ್ ಹ್ಯಾಪನ್ಡ್ ಆಕ್ಚುಲಿ ಸೊ ಆಡ್ ಬಕ್ಕ ನಾನು ಮೌಲು ಟೀಚರ್ಸ್ ಟ್ರೈನಿಂಗ್ ಮಾಡ್ತೀನಿ ಬಕ್ಕ ಅವಲೇ ಕಲ್ಪಾರ ಸುರು ಮಾಡ್ತೀನಿ ಕಂಟಿನ್ಯೂ ಯೋಗನ ಅಲ್ಪನೆ ಸ್ಟಡಿಲ ಮಲ್ತೆ ಅಲ್ಪನೆ ಕಲ್ಪಾರೆಲ್ಲ ಸುರು ಮಲ್ತೆ ಅಕುಲೆ ಬಂಡೇರ್ ಐ ಮೀನ್ ಪ್ಯಾಷನ್ ತೂದ ಅಕ್ಲೆಗೆ ಆಶ್ಚರ್ಯ ಐ ಮೀನ್ ಮದ್ಮ್ಯಾದ್ರಾಡ್ ಜೋಕ್ಲ ಆಯ್ಬೇಕ ಈತ ಪ್ಯಾಷನೇಟ್ ಆವರೆ ಎಂಕಲ್ಲ ಟೈಮ್ ಬಿಡುವಂತೆ ಕಮ್ಮಿ ನಮ್ಮ ಒಂಜಿ ಒಂದೇ ಬೇತೆ ಆಪುಣತೆ ಜೋಕುಲು ಕುಟುಂಬ ಫ್ಯಾಮಿಲಿ ಅಂಚ ಅಂದ ಪೋಪ ಅಂದ ಸೊ ಅಂಚ ಅವಲೇ ಸ್ಟಾರ್ಟ್ ಶುರು ಮಾಡ್ತೀನಿ ಕಲ್ಪಾರೆ ಯಾನ್ ಕಲ್ದಿನ ಒಂದೆಟ್ಟೆ ಕಾಂಡೆ ಪೋದು ಯಾನು ಒಂದು ಮಲ್ಪ ಕಲ್ಪ ಹೊಂದಿತ್ತೆ ಲೇಡೀಸ್ ಬ್ಯಾಚ್ಗೆ ಬೈಯೋಡು ಎನ್ನ ಪ್ರಾಕ್ಟೀಸ್ ಪೋಂದಿತ್ತೆ ಮೆಡಿಟೇಷನ್ ಅವಡು ಪ್ರಾಣಾಯಾಮ ಇಪ್ಪಣ್ಣ ಎಂಕಾಯಿಟ್ಟು ಕೂಡಲ ಕಲ್ಪೋಡು ಒಂದಿತ್ತು ಒಂಚತ್ತು ಓಕೆ ಆಂಡಂದತ್ತು ಸಿ ಒವುಲ ವಿದ್ಯೆ ಗುಂಡತೆ ಆಯ್ಕೆ ಕೊನೆ ಇಜ್ಜಿಗೆ ಶುಭಾರಂಭ ಉಂಡು ಶುಭಾರಂಭ ಏಪಲ ಉಂಡು ಮಾತಾ ವಿದ್ಯೆಗೆ ಅಂತ ವೈಕಲ ಇಚ್ಚಿ ಈ ಏತ್ ನಿನ್ನ ಆತ ಆಯ್ತ ಉಲಾಯ್ ಪಾಡೊಂದು ಪೋಪ ಆತ ನಿಕ್ ವಿದ್ಯೆ ಕುಡಲ ನಿನ್ನೊಟ್ಟಿಗೂ ಸರಸ್ವತಿನ ಕೃಪೆ ಬಂದ್ಪೇರತೆ ಅವು ನಂಕ್ ಸರಸ್ವತಿ ಒಲಿಯೋದ್ ಪೋಪುಣ್ ಸೊ ಇಟ್ ಇಸ್ ನೆಟ್ ನಾನು ಇತ್ತೆಲ್ಲ ಎನ್ನು ನಾನು ಬಿಗಿನರ್ ಅಂದ ನಾನು ಇತ್ತಲ್ಲ ಎನ್ನ ಸ್ಟೂಡೆಂಟ್ ನಕ್ಲೆಲ್ಲ ಬಂದ್ಪಿಂಡ್ ನಿಕಲೆಗೆ ಏತ್ ಗೊತ್ತುಂಡ ಇಂಕ ಆತೇ ಕಲ್ತಿನಾತ್ ಉಂಡು ಅಂದ್ ಕಲ್ಪು ನಕಲೆಗೆ ಕಲ್ತಿನಾತ್ ಉಂಡು ಬಂದ್ಪೇರತೆ ಯಾನ್ ಇರೆಡ್ದು ಕಲ್ಪುವೆ ಅರೆಡ್ದು ಕಲ್ಪುವೆ ಸ್ಟೂಡೆಂಟ್ ನಕಲ್ದ ಕಲ್ಪುವೆ ಎಲ್ಲೇ ಜೋಕ್ಲಿತ್ತಂಡ ಅಕಲ್ಡ ಕಲ್ಪುಂಡು ಮಾತಲ ಯೋಗ ಅಂಚ ತೋರ್ಬಣ ಯೋಗ ಇಸ್ ಒನ್ನೆಸ್ ಪಂಡ ನಮ್ಮ ಮಾತಲ ಒಂಜಿ ಒರಿಯಡ್ದೊರಿ ನಮ್ಮ ಕಲ್ಪೊಂದುಪ್ಪ ಅದಗದಾದ ಗೊತ್ತುಂಡೆ ಎನರ್ಜಿ ಉಂಡತೆ ಎಪ್ಪಲ ಪಾಸಿಟಿವ್ ಎಕ್ಸ್ಚೇಂಜ್ ಆಂದು ಯಾನ್ ಇರಡ ಕಲ್ತೊಂದುಲ್ಲೆ ಈ ಎನಡ ಕಲ್ತೊಂದುಲ್ಲರ ನಮ್ಮ ಏನ ಕಲ್ಪರ ಇಷ್ಟಪಡುವ ಗುಡ್ ಥಿಂಗ್ಸ್ ಬ್ಯಾಡ್ ಕಲ್ಪರ ಏರ್ಲ ಗುರು ಬೋರ್ಡ್ ನಿಜ ನಮ್ಮತ್ತಿಗೆ ನಮ್ಮ ರಪ್ಪ ಬರ್ಪುಂಡು ಅವ್ ಪಕ್ಕ ಬುಡಂದೆ ಬರ್ಪುಂಡು ಅವ್ ಮಲ್ತ ಜಿಡ ವಸ್ತು ಇಂಚ ಮೂಲ ಅಂದ ಒಂದು ಡಿಸಿಪ್ಲಿನ್ ಕನ್ಪುಂಡು ಕಲ್ಪನ ಉಂಡತೆ ಆಲ್ವೇಸ್ ನೀರ್ನ ಮೈಂಡ್ ಉಂಡತೆ ಓ something is there to learn ಒಂಜಿ ಸ್ಪಾರ್ಕ್ ಉಪ್ಪುಂಡು so no matter whatever your age is there is spark is there to learn something maybe
how you are sitting, how you are dressing, how you are talking. ಮಾತಿರ್ನಲ್ಲ ಒಂಜಿ ಡಿಫ್ರೆಂಟ್ ಅವೇನ್ ನಮ್ಮ ಅಬ್ಸರ್ವ್ ಮಲ್ತಂ ಪಾಪ ಅದಾಗ ಅಬ್ಸರ್ವ್ ಮಲ್ಪನಾಗ ಇರ್ನ ಫೋಕಸ್ ಉಂಡತೆ ಪ್ರೆಸೆಂಟ್ ಉಡುಪುಂಡು ಪ್ರೆಸೆಂಟ್ ಪಂಡ ಮೈಂಡ್ಫುಲ್ನೆಸ್ ದಟ್ಸ್ ಅ ಮೈಂಡ್ಫುಲ್ನೆಸ್ ಇಸ್ ದ yoga being in the moment. Okay, after that irna Dubai ench epa journey start aini Dubai enna meganakulu because of them only I am very much very well here. I am proudly I am saying that. So enna meganakulu gunashila and padadu prasanna padadu akalla is cranes and company undu mulu. Okay, akulu mulu almost itte 32 ವರ್ಷ ಅಂಡ ತೋಜೋಡು. 32. they are into big business. Okay, ಆಕುಲು ಏಪಲ ಬಂತೀನಿ ಇಂಚನೆ ಬತ್ತ ತಿರ್ಗರೆ ಬಲ ದುಬೈಗೆ ಬರ್ಪರ್ದು ಎಂಕ್ ಫಾರಿನ್ ಪೋಪಿನ ಅಂಚದಾಲ ಆತದಾಲ ಒಂದಿತ್ತೆ ಆದತ್ತು ವರೆ ಉಂಟು. ಕೊಯಮತ್ತೂರ್ ತಮಿಳ್ನಾಡು ಇಸ್ ಅ ವೆರಿ ಗುಡ್ ಪ್ಲೇಸ್. okay, ಜನಕ್ಲ ಆವಡು ಕ್ಲೈಮೇಟ್ ಆವಡು ಮಾತಲ್ಲ ಎಡ್ಡೆ. ಸೊ ಮ್ಯಾಂಗ್ಳೂರ್ ಇಸ್ ಮಸ್ತ್ ನಿಯರ್ ಬೈ ಪೋದು ಬರೋಂದಿತ್ತೀನಿ ಅದಾಗ ಆಕಲ್ ಪನೊಂದಿತ್ತೇರು ಬೊಕ ಯಾನ್ ಏಪಲ ಮುಂದು ಪ್ರಯತ್ನ ವಲ್ದಿನೇ ಇಜ್ಜಿ ಇಡೆಗೆ ಬರಿಯರೆಂದು ದುಬೈಗೆ ಬೈದಿನ್ಲ ಇಜ್ಜಿ ಸಾದ ತುವರೆ ಉಂಟು ಅಂತ ಪಂಡದು ನಮ್ಮ ಒಂದು ಕಂಫರ್ಟ್ ಲೆವೆಲ್ ಇಡ್ಲ ಆದ್ ಬಿಡ್ಪಾತೆ ಒಂಜಿ ಉಂದಾಯ್ಬೇಕಂದ್ರೆ ಒಂಜಿ ಕಂಫರ್ಟ್ ಲೆವೆಲ್ ವಿ ಆರ್ ಫೈನ್ ದೇರ್ ಎಕ್ಸ್ಪ್ಲೋರೇಷನ್ ಟೋಟಲಿ ನಿಲ್ ಆದ್ ಬಿಡ್ಪುಂಡು. ಅವು ಎನ್ನ ಹಸ್ಬೆಂಡ್ ಅವಳು ಚಾಯ್ ಒಂದೇಟ ಊಟಿ ಕುನೂರುಡು ಕೆಲಸ ಮಲ್ತೊಂದಿತ್ತೇರು. ಸೊ ಚಾಯ್ ಕಂಪನಿ ಎಕ್ಸ್ಪೋರ್ಟ್. ಸೊ ಅಲ್ತಿಡ್ದು 6 ಮೂಲು ಬಿಗ್ ಮಲ್ಪರೆಂದು ಪಣದು 6 ದುಬೈಗೆ ಬತ್ತೇರ ನನ್ನ ಫ್ರೆಂಡ್ಸ್ ನಕ್ಳು. ಈ ವಾಸ್ ವರ್ಕಿಂಗ್ ಹಿಯರ್ 6 ಮೂಲು ಕೆಲಸ ಮಲ್ತೊಂದಿತ್ತೇರು ಬಿಸ್ನೆಸ್ ಪಣದು ಆ ಬಿಸ್ನೆಸ್ ವರ್ಕೌಟ್ ಆಜಾತು ಬಕ್ಕ ಮಿಗ್ಗನ ಕಲ್ನೊಟ್ಟಿಗೂ ಕೆಲಸ ಮಲ್ತೊಂದಿತ್ತೇರು ಅಂತ ಒಂತ ಹೆಲ್ತ್ ಇಶ್ಯೂ ಅಂಡರ್ನ ಹೆಲ್ತ್ ಇಶ್ಯೂ ಅಂಡರ್ ನ್ಯಾಚುರಲಿ ಆ ಟೈಮ್ ಒರಿಯನಿಗೆ ಬಿಡ್ರಿ ಎಲ್ಲ ಆಪೂಜಿ ಆಡಿದ ಬಕ್ಕ ಮೆಗ್ಗೆನೆ ಪಂಡೆ ಈ ವೈಂಡ್ ಅಪ್ ಮಲ್ತದ ಇಡೆಗೆ ಬತ್ತ ಬಿಡ್ಲ ನಾಟ್ ಸೇಫ್ ಟು ಲಿವ್ ಹಿಮ್ ಅಲೋನ್ ಅಂತ. ಸೊ ಅಂಚ ಜೋಕ್ಲಿನ ಹಾಸ್ಟೆಲ್ ಪಾಡ್ದು ಆ್ಯಂಡ್ ಕೊಯಮತ್ತೂರು ಇಲ್ಲಿ ಮಾತಾಯ್ತು ನಾವೇನೊಂದು ಮಲ್ತದ ಯಾನ್ ಇಡೆಗೆ ಬತ್ತೀನಿ ಇಡೆ ಬತ್ತದ ಎಂಕ್ ದಾದಾಂಡ್ಲ ಮಲ್ತದ ಅಂದ್ ಫ್ಯಾಮಿಲಿಗೂ ಫೈನಾನ್ಷಿಯಲ್ ಸಪೋರ್ಟ್ ಅವಡೊಂದು ಇತ್ತಂಡಿ ಬಟ್ ಹೆಂಗ್ ಗೊತ್ತಿತ್ತು ಖಾಲಿ ಯೋಗ ಮಾತ್ರ ಈ ಆಫೀಸ್ ಹೋದ್ ಕುಲ್ಲುದು ಕಂಪ್ಯೂಟರ್ ಕುಲ್ಲುದು ಕೆಲಸ ಮಲ್ಪನ ಯಾನೇಪಲ ದಟ್ ಇಸ್ ನಾಟ್ ಮೈ ಕಪ್ ಆಫ್ ಟೀ. ಯಾನ್ ಬತ್ತಿ ಸಾತಗ ಮೂಲು ಅಂತ ಒಂದೇ ಕ್ಲಬ್ ಹೋಯೆ ಎಟಿಸಲಾರ್ ಕ್ಲಬ್ ಬೊಕ ಮರಿನಾಡು ಅವಳು ಮಾತ ಬಟ್ ಸಮಾವ್ ಬೇತೆ ಜಾಗಡ್ಪೋದು ಕ್ಲಾಸ್ಗೆ ತನ್ನ ಅವದಾದನ ಆತು ಒಂಜಿ ಕನೆಕ್ಷನ್ ದಲ್ಲ ಕಾಯ್ಚಿ. ಸೊ ಅಂಚ ಒಂದ್ ಮಲ್ತದು ದೆನ್ ಯಾನ್ ಎನ್ನ ಇಲ್ಲಡೆ ಶುರು ಮಲ್ತೆ ಇಲ್ಲಡೆ ಶುರು ಮಲ್ತಿನ ಒಂಜಿ ಸ್ಟೂಡೆಂಟ್ ಶುರು ಮಲ್ತಿನ ಇಟ್ ವೆಂಟ್ ಲೈಕ್ ದ್ಯಾಟ್ ಓನ್ಲಿ. ಬಕ್ಕ ಒಂಜಿ 3-4 ವರ್ಷ ಆಯ್ಬಕ್ಕ ಒಂದು ಸೆಂಟರ್ ಶುರು ಮಲ್ತೀನಿ ಒರ್ಬ ವರ್ಷ ಅಂಡ್ ಒಂದು ಸೆಂಟರ್. ಸೊ ಟೋಟಲ್ ಯಾನು ದುಬೈಗೆ ಬತ್ತದು 15 ವರ್ಷ ಅಂಡ್. ಸೊ ಇರಡಿತ್ತಿನ ಒಂಜಿ ಪ್ಯಾಷನ್ ನೀರು ಫಾಲೋ ಮಲ್ತಿನ ಇಟ್ ಇನಿ ಇರೆಗ ಅಂಡ್ ಇಟ್ ಇಸ್ ಕಂಫರ್ಟ್ ಝೋನ್ ಬೈದು ನೀನಿ ವೆರಿ ಮಚ್ ಅವು ಪ್ಯಾಷನ್ ಇತ್ತುಂಡು ಬೊಕ್ಕ ಅಗತ್ಯ ಇತ್ತುಂಡು ಬೊಕ್ಕೊಂಜಿ ಉಂಡತೆ ಒಂದು ಪ್ಯಾಷನ್ ಉಪ್ಪುಂಡು ಖಂಡಿತ. ಪ್ಯಾಷನ್ ನಂಗೆ ಅಗತ್ಯ ಬಂದಾಗ ಅವು ನಂಗೆ ಈತ ಹೆಲ್ಪ್ ಮಲ್ಪುಂಡತೆ ಏನ ಫ್ಯಾಮಿಲಿಗೆ ಸಪೋರ್ಟ್ ಮಲ್ಪಲ ಕಾಂಡು ಫೈನಾನ್ಷಿಯಲ್ ಆವಡು ಮೆಂಟಲ್ ಸ್ಟ್ರೆಂತ್ ಆವಡು ಇಮೋಷನಲ್ ಬೀಯಿಂಗ್ ಆವಡು ಅವು ಮಾತ ಬಂದಾಗ ಉಂಡತೆ ದಟ್ ವಿಲ್ ಬಿಕಮ್ ಯುವರ್ ಲೈಫ್ ಸ್ಟೈಲ್. ಯೋಗ ನಿನ್ನ ಲೈಫ್ ಸ್ಟೈಲ್ ಆದ್ ಬಿಡ್ಪುಂಡು ಬಿಕಾಸ್ ದಟ್ ಈಸ್ ಎವ್ರಿಥಿಂಗ್ ಫಾರ್ ಯು. ಈ ಬಂಗೋಡ್ ಉಪ್ಪನಾಗ ನೀನು ದೇರ್ತಂಡೆ ಈ ಇಮೋಷನಲಿ ಡೌನ್ ಉಪ್ಪನಾಗ ನೀನು ದೇರ್ತಂಡೆ ಫೈನಾನ್ಷಿಯಲಿ ನೀಕ ಬೋರ್ಡ್ ತಿನ್ನದಾಗ ಅವು ಇತ್ತಂಡೆ ಅವು ಇಟ್ ಬಿಕಮ್ ಎವ್ರಿಥಿಂಗ್ ಫಾರ್ ಮೀ ನಾವು. ಐತೆ 4 ಲೈನ್ ಯಾನ್ ಪಂಡೆ ತೈರೆ ಗಾನಿ ಪಾತ್ರ 4 ಲೈನ್ ಕ್ಲಾಸ್ ಏತಿಗೆ ತೊಂಡಲ್ಲ ಐ ಫೀಲ್ ಮೋರ್ ರಿಜನ್ ಐತೆ ಇನಿ ಬಯ್ಯದ ಕ್ಲಾಸ್ ಗೆತ್ತನು ಎಂಕೊಂದು ತಡೆಗೆ ಒಂದು ಅಫಂಡ್ ಸೊ ಗುಡ್ ಅಡಿಕ್ಷನ್ ಸಿ ಅಡಿಕ್ಷನ್ ಇಡ್ಲ ಉಂಡತೆ ಗುಡ್ ಉಂಡು ಬ್ಯಾಡ್ ಉಂಡು. ಈ ಪರ್ಫೆಕ್ಟ್ ಟೈಮು ಇರ್ನ ಯೋಗ ಕ್ಲಾಸ್ಗೆ ಪುರ ಮಾರ್ನಿಂಗ್ ಸೂರ್ಯೋದಯದ ಟೈಮ್ ನಮ್ಮ ಮಲ್ಪ ಏಪಲ ಉಂಡತೆ ಮಾರ್ನಿಂಗ್ ಮಲ್ಪುನ ಎಡ್ಡೆ ಬೆಟರ್ ಮಾರ್ನಿಂಗ್ ಮಲ್ಪುನ ಎಡ್ಡೆ ಅಲ್ಲಿ ತೆಂಕುಲ್ ಮಾತು ಅವಳು ಪುನಗ ತಮಿಳ್ನಾಡು. ಸೊ ಅರ್ಲಿ ಮಾರ್ನಿಂಗ್ ಕ್ಲಾಸಸ್ ಸಿ ಅವಳು ಉಂಡತೆ ಒಂಜಿ ಆಶ್ರಮ ಉಪ್ಪುಂಡು ಒಂದು ಪ್ರಾಪರ್ ಉಪ್ಪುಂಡು ಬೊಕ್ಕ ನಮ್ಮ ಅವಳು ಪೋಪ ಇಂಡಿಯಾದ ಟೈಮಿಂಗ್ಸ್ ಗೊತ್ತುಂಡತೆ ಇರೇಗ ಲೇಕಿನ್ ಮೂಲು ಅಂಚಾತತೆ ಮುಲ್ತ ಕೆಲಸದ ಮುಲ್ತ ಲೈಫ್ ಸ್ಟೈಲ್ ಇಸ್ ಬೇತೆ ಖಂಡಿತ ಅಂಡ್ ಅವೇನ್ ಮಾತಾ ತೂನಾಗುಟ್ಟತೆ ವಾಟ್ ಎವರ್ ದ ಟೈಮಿಂಗ್ ಅಟ್ ಲೀಸ್ಟ್ ಯು ಆರ್ ಡೂಯಿಂಗ್ ಸಮಥಿಂಗ್ ಫಾರ್ ಯು ಯಾನೇ ಪಲ ಬಂದ್ಬಿಡಿ ಕಾಂಡರೆ ಪನ್ನೆಂಡ ಮುಕ್ಕಾಲ್ವಾಸಿ ಜನ ಮಲ್ಪರೆ ಅಪ್ಪುಜಿ ಆಫೀಸ್ ಎದಾಗ ಮಲ್ಪರೆ ಅಪ್ಪು ಪನ್ನೆ ಕಾಂಡೆ ಅವಳ ಆಜಾರಕ್ಕೆ ಪೋಡಾಪುನು ಎಂಗಲೆಗೆ 5 ಗಂಟೆ ಕ್ಲಾಸ್ ಇತ್ತಂಡಲ್ಲ 5 ಗಂಟೆ ಏರ್ಲಕ್ಕದ ಬರ್ಪೇರು ಪನ್ನೆ
ದೇಬಂಡ ರಾತ್ರಿ ಜಪ್ಪನಾಗ ಲೇಟ್ ಮುಲ್ತ ಲೈಫ್ ಸ್ಟೈಲ್ ಅಂದು ಜಪ್ಪನಾಗ ಲೇಟ್ ಅವೇ ಸ್ಟ್ರೆಸ್ ಉಪ್ಪುಂಡು ಅಂಡ್ ಲ್ಯಾಕ್ ಆಫ್ ಸ್ಲೀಪ್ ಇಡದೆ ಮಸ್ತ್ ಸ್ಟ್ರೆಸ್ ಉಪ್ಪುಂಡು ಸೊ ಅಂಚ ವಾಟ್ ಎವರ್ ದ ಟೈಮ್ ಇಸ್ ಪಾಸಿಬಲ್ ಅಂಚ ಅದೇ ಇಂಕುಲು ಟೈಮಿಂಗ್ ಮಾರ್ನಿಂಗ್ ಲ ಉಪ್ಪುಂಡು ಈವ್ನಿಂಗ್ ಲ ಎಸ್ ರೆಡ್ ಟೈಮ್ ಅಂದ ರೆಡ್ ಟೈಮಿಂಗ್ ಲ ಉಂಡು ಅವು ಟೈಮ್ಗೆ ಹಾಪುಂಡು ಅವು ಟೈಮ್ಗೆ ಬರ್ಪೇರು ಮೋಸ್ಟ್ಲಿ ಕೆಲಸ ಅಂತೆ ಬಿಸ್ನೆಸ್ ನಕಲು ಕೆಲಸ ಲೇಟ್ ಆದ ಪೋಪಿನಕಲು ಈ ಡಾಕ್ಟರ್ಸ್ ನಕಲು ಶಿಫ್ಟ್ ಪಡದ ಅಕಲು ಮಾರ್ನಿಂಗ್ ಬರ್ಪೇರು ಮಾರ್ನಿಂಗ್ ಬರ್ತದ ಮಲ್ತು ಹೋಗ್ಬೇರು ಬಕ ಒಂಜಿ ಹೌಸ್ ವೈಫ್ ನಕಲು ಬರ್ಪೇರು ಮಾರ್ನಿಂಗ್ಸ್ ಬಕ ಮೋಸ್ಟ್ ಆಫ್ ದ ಪೀಪಲ್ ಇನ್ ದ ಈವ್ನಿಂಗ್ಸ್ ವೇರ್ ಲೇಟ್ ಬರ್ಪೇರತೆ ಸೊ 5 ಗಂಟೆ ಒಂತ ಎಮಿರೇಟ್ಸ್ ಅಕ್ರು ಅವು ಕ್ರೌಡ್ ಟೀಚರ್ಸ್ ಬಕ ಈ ಸ್ವಂತ ಬಿಸ್ನೆಸ್ ಇತ್ತಿನಕಲು ಅಕಲು ಎದಾಗಲ ಬರೋಲ್ಲ ಅಂದ ಅಂಚ ಬಕ ಏಳು ಎಡ್ಮಗ ಮತ್ತ ಕುಡಲ ಒಂತೆ ಲೇಟ್ ಆದ್ ಬರ್ಪಿನಕಲು ಇತ ಒಂಜಿ ಮನುಷ್ಯನ ಜೀವನಡ್ ಯೋಗ ಒಂಜಿ ಏತ್ ಇಂಪಾರ್ಟೆನ್ಸ್ ಆದಿಪ್ಪುಂಡು ಒರಿಯನ ಲೈಫ್ ಕರೆಕ್ಟ್ ಸಿ ಯೋಗ ಅಂದೀರ್ ಸಪರೇಟ್ ಮಲ್ತಡ ಉಂಡತೆ ಅವು ಸಪರೇಟ್ ಅತ್ತಿತ್ತೆ ನಮ್ಮ ಕುಲುನ್ ಪಾತ್ರೊಂದುಲ್ಲತೆ ಒಂದುಲ ಯೋಗನೆ ಓಕೆ ಇಟ್ ಈಸ್ ಆಲ್ಸೋ ಯೋಗ ಓಕೆ ಓಲ ಯೋಗ ಪರಿಸಾತಿಗೆ ಯೋಗ ಮ್ಯಾಟ್ ಪಾಡ್ದು ಅವಳು ಕುಲುದು ಇಂಚ ಕಣ್ಣು ಮುಚ್ಚಿದು ಒಂದು ಮಲ್ತನ ಮಾತ್ರ ಯೋಗ ಆತ ಯಾನಿತ್ತ ಪಾತ್ರೊಂದುಲ್ಲ ಬಂಡ ಐ ಆಮ್ ಮೈಂಡ್ಫುಲ್ ಈರೆಲ್ಲ ಕ್ವಶನ್ ಏನೊಂದುಲ್ಲಾರ ಪಂಡ ಈರ್ಲ ಮೈಂಡ್ಫುಲ್ ಅದಕ್ಕೆ ಏನೊಂದುಲ್ಲ ಒಟ್ಟಾರೆ ಏನಲ್ಲ ಪಾತೆರಲ್ಲ ಅಪ್ಪಜಿ ಎಂಕಲ ಪಾತೆರ ಸೊ ಉಂದೇನೆ ನಮ್ಮ ಉಂದುಂಡತೆ ದೇख ಪಂಡ ನಮ್ಮ ಮುಲ್ಲುತ್ತೆ ನಾಳೆನ ಕ್ಯಾಮರಾ ಉಂಡು ಅದಕ್ಕೋಸ್ಕರ we are alert we are aware we are mindful ಮುತ್ತ ತೂವೊಂದುಲ್ಲೇರು ಒಂದು ಪಾಡ್ಕಾಸ್ಟ್ ಆಪುಂಡು ಸೊ ಅವು ಒಂದುಲ ಯೋಗನೆ ಏರ್ಲ ತೂವೊಂದಿಜ್ಜಿಡಲ ನಮ್ಮ ದಾದ ಮಲ್ಪೊಂಡತೆ ಅವು ಮಲ್ಪುನೆಕ್ಕಲ ಮೈಂಡ್ಫುಲ್ನೆಸ್ ಪನ್ಪಿನ್ ಸೊ ಮಾತೆರ್ಲ ಜೀವನಡ್ಲ ಯೋಗ ಉಂಡದು ಎದಾಗಲ ಅವೊಂದುಪ್ಪುಂಡು ಐಕ್ ಖಾಲಿ ನಮ್ಮ ಮೈಂಡ್ಫುಲ್ ಕಂತಡ ಮೈಂಡ್ಫುಲ್ ಪಂಡ ಓ ಯಾನ್ ಉಲ್ಲೆ ಯಾನ್ ಮೂಲಿಂಚ ಕುಲ್ದೆ ಯಾನ್ ಇಂಚ ಕುಲ್ಲುದುತ್ತಂಡ ಉಂಡತೆ ಎಂಕ್ ಗೊತ್ತಾಂತ ಕುಲ್ದಿನಿ ಯಾನ್ ಇಂಚ ಕುಲ್ಲುಂಡ ಉಂಡತೆ completely in a body language change correct or wrong correct so how actually yoga is inbuilt mata human being agla how inbuilt aven nama ariyondre popini yoga class kandita oka ate difference eighth importance ponda it is very 100% important for everybody especially now for the ee namma ಗಡಿಬಿಡಿದ ಜಿಂದಗಿ ಪನ್ಪಿರತ್ತೆ ಜೀವನ ಗಡಿಬಿಡಿಯ ಜೀವನ ಗುಂಡತೆ ಒಂಜಿ ಪಾಸ್ಗೆ ತಂದು ಆ ಕಾಂಪಿಟಿಷನ್ ರನ್ನಿಂಗ್ ಮಲ್ಪು ನಡೆದು ಕಾಂಪಿಟಿಷನ್ ಒಂತೆ ಕುಲುದು ಒಂಜಿ ಬ್ರೀದ್ ಮಲ್ತಾಡ ಉಂಡತೆ ಎಸ್ ಆಮೇಲೆ ಒಂದಾಪುಡು ಯಾನ್ ಜೀವಡುಲ್ಲೆ ಓಕೆ ಯಾನ್ ಉಲಾಯ್ಡ್ ಜೀವಡಿತ್ತಂಡ ಪಿದ ಏನಲ್ಲ ಸಾಧನೆ ಮಲ್ಪೊಲಿ ಅಂದತೆ ಫಸ್ಟ್ ಮೂಲ ಲೈಫ್ ಪುಡ ಐದು ಬಕ್ಕ ಸಾಧನೆ ನೆವರ್ ಎಂಡಿಂಗ್ ಇತ್ತೆ ಯಾನ್ ಬನ್ನಾಗ ಯಾನ್ ಈತೆ ಬತ್ತಂಡ ಇಯ ಒಂದ್ ಇನ್ನೊಂದಿತ್ತೆ ದುಬೈ ಬನ್ನಾಗ ಇತ್ತೆ ಸಂಸ್ಥೆ ಕಟ್ಟದು ಏತ್ ಅವನ್ ಮಲ್ತಂಡ ಉಂಡಂತಾರ ನೋಬಡಿ ಸೇ ನೋ ಏರಾಂಡಲ್ಲಿ ತೇರ್ನಿಗೆ ಈರ್ನ ಕೆಲಸ ಕೊಡೋದು ಮಲ್ಲ ಕೆಲಸ ಉಂಡ ಬೊಡ್ಚಿ ಬನ್ಪಾರ ಕೂಡ ಹೆಚ್ಚ ಮಲ್ತ ಏರ್ಲಾ ಬೊಡ್ಚಿ ಬನ್ಪುಜೇರ್ ಖಂಡಿತ ಅದೇ ನಮ್ಮ ಆಸೆಗೊಂದು ಕೊನೆ ಇಲ್ಲ ಅಂತ ಪನ್ಪೇರತ್ತೆ ಆಂಡ ಐಟ್ ತಪ್ಪದಾಲ ಇಜ್ಜಿ ಖಂಡಿತ ಆಸೆ ಉಪ್ಪಡು ಮನುಷ್ಯಗ ಅವೇ ನಮ್ಮನೊಂಜಿ ಎದುರ್ಕೊಂಡ್ಪುಂಡಿಗೆ ಅಂದಾತ ಎಸ್ಪೆಷಲಿ ನಿಕುಲ್ ಜವಣೇರು ವೆನ್ ಯು ಕಮ್ ಹಿಯರ್ ನಿಕುಲೊಂಜಿ ಮಸ್ತ್ ಆಸೆ ಆಕಾಂಕ್ಷ ಒಂಜಿ ಇಲ್ಲದ ಕಲೆಗ್ ದಾಲ ಮಲ್ಪಡು ನಂಕ್ ದಾಲ ಮಲ್ಪಡು ಅಂಚಂದ್ ಬರ್ಪಾರು ಅವನ್ ಖಂಡಿತ ನೆರವೇರಿಸವನ ದಟ್ ಇಸ್ ವೆರಿ ಗುಡ್ ಆಸೆ ಉಪ್ಪೊಡೆ ಖಂಡಿತ ಲೇಕಿನ್ ನಡುಟ್ ಒಂಜಿ ಚೂರು ಒಂಜಿ ಅರ್ಧ ಗಂಟೆ ಒಂಜಿ 20 ನಿಮಿಷ ದಾಲ ಮಲ್ಪೊಡ್ಚಿ ಮಲ್ಲ ಒಂಜಿ ಚೂರು ಸೂರ್ಯ ನಮಸ್ಕಾರ ಮಲ್ಪಲೆ ಒಂತೆ ಪ್ರಾಣಾಯಾಮ ಮಲ್ಪಲೆ ದಟ್ಸ್ ಮೋರ್ ದನ್ ಎನಫ್ ಓಕೆ ಯಾ ಇತ್ತೆ 1 ಗಂಟೆ 2 ಗಂಟೆ ಮಲ್ತೆ ಅಂಚ ಮಲ್ತೆ ಇಂಚ ಮಲ್ತೆ ಅಗತ್ಯ ಇತ್ತೆ 20 ನಿಮಿಷಲ ವಾಟ್ ಯು ಕಾಲ್ ಡೆಡಿಕೇಶನ್ ರಿಲಿಜಿಯಸ್ಲಿ ಪನ್ಪರ್ತ ಅಂಚ ಮಲ್ತಂಡ ಗುಡ್ ಎನಫ್ ಯಾವತ್ತೆ ಖಂಡಿತ ಅಯ್ಯ ಆತ ಪ್ಯಾಕೇಜ್ ಮಲ್ತ ಕೊರ್ಪ ಯಾನ್ ಮಲ್ತದ ಕೊರ್ಪೆ ಕೆಲವರೆಗೆ ಬರ್ಪೇರು ಸಮ್ ಹೆಲ್ತ್ ಇಶ್ಯೂಡ್ ಅಂಚ ಟೈಮ್ ಇಜ್ಜಿಂದೇ ಬರ್ಪಿನಿ ಮಾತೆಲ್ಲ ಬರ್ಪಿನಿ ಟೈಮ್ ಇಜ್ಜಿಂದ ಖಂಡಿತ ಇತ್ತ ಇರ್ನ ಯೋಗ ಕ್ಲಾಸ್ ಸೊ ಏತು ಬ್ಯಾಚಸ್ ಮಲ್ಪರಿ ಯಾನೊಂದು 4-5 ಬ್ಯಾಚ್ ಗೆತೊನ್ವೆ ಬೊಕ್ಕ ಬೇತೆ ಟೀಚರ್ಸ್ ನಕುಲೆನ್ ನಾವು ಉಲ್ಲೇರು ಅಕಲು ಮಾತೆಲ್ಲ 4 ಬ್ಯಾಚ್ ಗೆತೊಂಡ್ರೆ ತೀರುಜಿ ಪ್ರೆಸೆಂಟ್ ಸುರು ಮಲ್ಪನಾಗ ಇರ್ ಒರ್ತೆ ಮಲ್ತಾರೆ ಏನರ್ತೆ ಪ್ರಸ್ತುತ ಇತ್ತೆ
ಅಡಿಷನಲ್ ಆದಿ ಕೂಡ ಟೀಚರ್ಸ್ ಬಿಕಾಸ್ ಮಾತಾ ಬ್ಯಾಚ್ ಗಳ ಪೋರಲ್ಲ ಅಪ್ಪುಜಿ ಬೊಕ ಯಾನ್ ಆನ್ಲೈನ್ ಗೆ ತನ್ನಾಗ ಕೆಲವರಿಗೆ ಆನ್ಲೈನ್ ಬೋಡ್ಚಿ ಕೆಲವರಿಗೆ ಅಲ್ನಾದಾಡೆ ಬೋಡು ಅಲ್ಗಿ ಸೆಸಲ್ ಬೋಡು ಬೊಕ ಪ್ರೀನೇಟಲ್ ಉಪ್ಪುಂಡು ಅಂಚಿನ ಮಾತ ಒಂತ ಕಾಂಪ್ಲಿಕೇಟೆಡ್ ಇತ್ತನೆ ಯಾನೆಗೆ ತನ್ನೆ ಪ್ರೀನೇಟಲ್ ನಮಕಿತ ಯೋಗ ಕ್ಲಾಸ್ ಬ್ಯಾಚಸ್ ಮಲ್ತಾರೆ 3-4 ಬ್ಯಾಚಸ್ ಐಟ್ ನಮಗ ಕಿಡ್ಸ್ ಬರ್ಪೇರು ಜೋಕುಲು ಬರ್ಪೇರು ಸೊ ಮ್ಯಾರಿಡ್ ಕಪಲ್ಸ್ ಬರ್ಪೇರು ಬೊಕ ಸೀನಿಯರ್ ಸಿಟಿಸನ್ಸ್ ಬರ್ಪೇರು ಪಂಡ ಪ್ರಾಯದಕಲು ಸೊ ಇತ್ತ ಜೋಕುಲು ಬರ್ನಾಗ ಸೊ ಅಕ್ಲೆಗ್ ವಾರಿಚಿತ ಯೋಗ ಪುರ ಇಪ್ಪುಂಡು ಅಕ್ಲೆ ಯಾ ಇಂತ ಜೋಕುಲ್ನ ಕ್ಲಾಸ್ ಉಂಡತೆ ಮಸ್ತ್ ಇಂಟ್ರೆಸ್ಟಿಂಗ್ ಉಪ್ಪುಂಡು ಜೋಕುಲೆ ಉಂಡತೆ ಬೂರ್ವೆ ಎಂಕ್ ತಾಗುಂಡು ಇದು ಯೋಗ ಮಲ್ಪನಾಗ ಇದು ಶೋಲ್ಡರ್ ಸ್ಟ್ಯಾಂಡ್ ಏನೆಲ್ಲ ಪನಿಸತ್ತ ಮಲ್ಲಕಲೆಗ್ ಪೋಡ್ಗಿ ಹಾಪುಂಡು ಎನ್ನ ಬ್ಯಾಕ್ ಪೇನ್ ಹಾಪುಂಡು ಎನ್ನ ನೆಕ್ ಪೇನ್ ಅಂಚ ಅಂದ್ ಜೋಕುಲೆಗ್ ಅಂಚದಾಲೆ ಜಾಕುಲು ಉಂಡತೆ ಫ್ರೀ ದೇ ಆರ್ ರೆಡಿ ಟು ಎಕ್ಸ್ಪ್ಲೋರ್ ಎಂಚಿನಲ ಇருந்து ಕೊರ್ಲೆ ಈ ಚಿಲ್ಡ್ರನ್ಸ್ ಕ್ಲಾಸ್ ಗೆತ್ತಂದ್ರೆ ಈತ್ ಮಜಾ ಹಾಪುಂಡತೆ ಅಕಲು ಎಂಚಲ ಮಲ್ಪರ ರೆಡಿ ಉಲ್ಲೇರು ಬಕ ಅಕಲಿಗೆ ಬಾರಿ ಇಂಟ್ರೆಸ್ಟ್ ಲ ಮಲ್ಪರ ಈವನ್ ಪೇರೆಂಟ್ಸ್ ಉಲ್ಲೇರತೆ ಇತ್ತೆ ಅವೇರ್ನೆಸ್ ಬೈದಂಡು ಯೋಗ ಮಲ್ಪೋಡು ಯೋಗ ಏತಿ ಎಡ್ಡೆಪಣ ದೋ ಅಕಲು ಬೇತೆ ಮಾತ ಮಲ್ತೊಂದು ಪೇರ್ ಶಾಟ್ಲ ಥ್ರೋ ಬಾಲ್ ಕ್ರಿಕೆಟ್ ಅವು ಮಾತ ಉಂಡತೆ ಐ ತೊಟ್ಟುಗು ಇತ್ತೆ ಕ್ರಿಕೆಟರ್ಸ್ ಲ ಯೋಗ ಮಲ್ಪೇರು ಖಂಡಿತ ಅಂದು ಮಲ್ಪೇರು ದೇಗ್ ಮಲ್ಪೇರು ಐತ ಪಿರವಡ್ ದೇರ್ಲ ಪೊತ್ತು ಪೂಜೇರು ಅದೇ ಸೊ ಅಂಚಾದುಪ್ಪುನಾಗ ಇತ್ತೆ ಇರ್ ಬೇತೆ ಏನ ಮಲ್ತೊಂದಿತ್ತುಂಡಲ್ಲ ಅಲಾಂಗ್ ವಿತ್ ದಟ್ you can do this also okay which is completely ninanu calm down malponu ninanu focused malponu the o ಕೆಲಸಗಳ ನಂಗೆ ಫೋಕಸ್ ಆಗತ್ತೆ ಅತೆ ಖಂಡಿತ ಅಂದ ಅದೇ ಓದರೆ ಫೋಕಸ್ ಆಗತ್ತೆ ಖಂಡಿತ ಡೆಡಿಕೇಶನ್ಸ್ ಪೂರ ಇತ್ತೆ ಕಿಡ್ಸ್ ನೈಟ್ ಜೋಕುಲ್ ನೈಟ್ ನಮಗೆ ತೇರಿ ಶಾಲೆಡ್ ಪೋನಾಗ ಕೆಲವೊಂದು ಜೋಕುಲ್ ಇಪ್ಪೇರು ಹೈ ಸ್ಕೋರ್ ಮಲ್ಪೇರು ಹೈಯೆಸ್ಟ್ ಸ್ಕೋರ್ ಮಲ್ಪೇರು ಡಿಸ್ಟಿಂಕ್ಷನ್ ಲೆವೆಲ್ ಪೂರ ಪಾಸ್ ಆಪೇರು ಕೆಲವದಕ್ಲು ಒಂತೆ ಲೋ ಕ್ಯಾಚ್ ಮಲ್ಪೇರು ಪಂಡ ಇರು ಟೀಚ್ ಮಲ್ಪನಾಗ್ಲಿಗೆ ಒಂತೆ ಸ್ಲೋಲಿ ಅದು ಅರ್ಥ ಆಪಿ ಸೊ ಒಂದೇನು ನಂಗೆ ಯೋಗ ಮೀನಿ ಬತ್ತೆರ್ಡ ಸೊ ಒಂದೇ ಇಂಚಿನ ಇಶ್ಯೂಸ್ ಪೂರ ಸಾಲ್ವ್ ಮಲ್ಪೋಲಿಯಾ ಖಂಡಿತ ದೇಗ ಪಂಡ ಯೋಗ ಗುಂಡತೆ ಅಕಲ್ ಮಲ್ತೊಂದು ಪುನಃ ಗುಂಡತೆ ಇಜ್ಜಿಡ ಇತ್ತದ ಜೋಕುಲು ಎಲ್ಲೆಲ್ಲೇ ಜೋಕುಲ್ಲ ಮಸ್ತ್ ಸ್ಟ್ರೆಸ್ಡ್ ಬರ್ಪ ಇರ್ ನಂಬರ್ 14-12 ವರ್ಷದ ಜೋಕುಲು ಪುಂಜೋಕ್ಲಾಡಿ US UK ಕಲ್ತೊಂದು ಪೇರು ಅಕಲ್ ರಜೆಟ್ ಬಂದಾಗ ಯೋಗ ಬರ್ಪ ಆಂಗ್ಸೈಟಿ ಇದೆ ಅವೇ ಟೈಮ್ಡು ಆ ಏಜ್ಡು ಎಂಕವುಡು ಇರೇಗವುಡು ಆಂಗ್ಸೈಟಿ ಬಂಡದ ಅದಂದೇ ಗೊತ್ತುಚ್ಚಿ ದೇ ವಿಲ್ ಕಮ್ ಫಾರ್ ಆಂಗ್ಸೈಟಿ ಇಶ್ಯೂ ಸೊ ಈ ಫೋಕಸ್ ಉಂಡತೆ ಅವು ಬೇತ್ ಡೈವರ್ಟ್ ಆಪುಂಡು ಸೋಷಿಯಲ್ ಮೀಡಿಯಾ ಅವಡು ಫ್ರೆಂಡ್ ಸರ್ಕಲ್ ಆವಡು ಅಂಡ್ ಆಲ್ ದೋಸ್ ಥಿಂಗ್ಸ್ ಇತ್ತದ ಮಸ್ತ್ ಡಿಸ್ಟರ್ಬ್ಡ್ ಉಪ್ಪೇರು ಅಂಚ ಅನಗುಂಡತೆ ಯೋಗ ಮಲ್ತಂಡ ಖಂಡಿತ ಅಕಲ್ನ ಹೈಟ್ ಇಂಪ್ರೂವ್ ಆವರೆ ಬೊಕ ಅಕಲ್ಲೆಗ್ ಫೋಕಸ್ ಬರಿಯರೆ ಇಜ್ಜಿಡ ಏಪಲ ಅವು ಟ್ಯಾಬ್ ತಗೊಂಡು ಒಂದು ಮಲ್ತೊಂದು ಪೇರತೆ ಐಕ್ ಮತ್ತ ಮಸ್ತ್ ಅಕಲೆಗ ಎಂಕುಲು ಸ್ಪೆಷಲ್ ಟೆಕ್ನಿಕೆ ಮಲ್ಪಾವ ವೇರ್ ಅಕಲೆಗ ಫೋಕಸ್ ಇಂಪ್ರೂವ್ ಆವಡು ಬೊಕ್ಕ ಅಕಲೆಗ್ ಯೋಗದ ಮಿತ್ ಲವ್ ಬರೋಡು ಖಂಡಿತ ಯೋಗ ಅಕಲು ಬರ್ಪೇರು ಅಕುಲೆ ಅಪಾಯಿಂಟ್ಮೆಂಟ್ ಪನ್ಪೇರು ನೋ ಐ ವಾಂಟ್ ಟು ಗೋ ಯೋಗ ಅಂತ ಪಡದು ಸೊ ಅವು ಇಟ್ ಬ್ರಿಂಗ್ಸ್ ಅ ವೆರಿ ಗುಡ್ ಫೋಕಸ್ ಫಾರ್ ದೇರ್ ಸ್ಟಡೀಸ್ ಈಸಿಯಾ ಮಸ್ತ್ ಈಸಿಯಾ ಖಂಡಿತ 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 ಸಿ ಡಿಸ್ಟರ್ಬ್ ಇತ್ತಿನೇನು ದೆತ್ತುಂಡ ಮೈಂಡ್ ದಾದೆ ಬೇತೆ ವರಿದಿನ ಫೋಕಸ್ ಡಿಸ್ಟರ್ಬೆನ್ಸ್ ಈಸ್ ಓನ್ಲಿ ದ ಬಾದರಿಂಗ್ ದ ಫೋಕಸ್ ಇರ್ ಡಿಸ್ಟರ್ಬೆನ್ಸ್ ಗೆತ್ತದ ಬುಂಡ ಫೋಕಸ್ ವರಿ ಉಂಡತೆ ಇತ ನೆಟ್ಟೊಟ್ಟುಗು ಒಂಜಿ ಎಂಕ್ಲನೆ ಒಂಜಿ ಆಡಿಯನ್ಸ್ ಕ್ವಶನ್ಸ್ ಪಾಡ್ರೆ ಪಂತೀರಿ ಇದೀಗ ಸೊ ಇತ ಮ್ಯಾರಿಡ್ ಕಪಲ್ಸ್ ಇಪ್ಪೇರು ಸೊ ಅಕ್ಲೆಗ್ ಪ್ರೆಗ್ನೆನ್ಸಿ ಪ್ಲಾನಿಂಗ್ ಮಲ್ಪೇರತ್ತೆ ಸೊ ಒಂದು ಯೋಗ ಇಂಚ ಯೂಸ್ಫುಲ್ ಅಕ್ಲೆಗ್ ಖಂಡಿತ ಅವು ಇನ್ಫರ್ಟಿಲಿಟಿ ಯೋಗ ಅಂತ ಪನ್ಪೇರು ಓಕೆ ಐಟ್ ಉಂಡತೆ ಎಂಕುಲು ಏಪಲ ಕಡನೆ ಬಿಡಿದು ಇರುವೆರನ್ಲ ಬರಿಯರೆ ಪನ್ಪಿನಿ ಸಿ ಒಂಜೇ ಜನ ಏಪಲ ಪೊಂಜೋಲೇನು ಕಡಪಡ್ದು ಬಿಡ್ಪೇರು ಅಂಜನಕ್ಲು ತೋ ಏಪಲ ಪನ್ಪಿನಿ ಇತ್ತೆ ಜೋಕುಲು ಆವೊಂದಿತ್ತುಂಡ ಬಿಕಾಸ್ ಆಫ್ ದ ನಮ್ಮ ಲೈಫ್ ಸ್ಟೈಲ್ ದೋಸ್ಕರ ಒಂಜಿ ಲ್ಯಾಕ್ ಆಫ್ ದ ಒಂಜಿ ಫರ್ಟಿಲಿಟಿ ಉಂದುಂಡತೆ ಅಂಚ ಆಪುಂಡು ಮಸ್ತ್ ಜನಕ ಬೈದೇರ್ ಮಸ್ತ್ ಜನ ಸೊ ಅಲಾಂಗ್ ವಿತ್ ದಟ್ ಡಾಕ್ಟರ್ ನಕಲ್ಲ ಒಂದುಲಾಗೆ ತೊಂದರೆ ಡಾಕ್ಟ್ರೇ ಪನ್ಪೇರ ಕಲೆಗೆ ನಿಕುಲು ಅಂದ್ ಕನ್ಸಲ್ಟ್ ಮಾಡ್ಲೆ ಅಂಡ್ ಯೋಗಾಗ ಪೋಲೆ ಅಂತ ಪನ್ಪೇರ ಅದಾಗ ಪೆಲ್ವಿಕ್ ರಿಲೇಟೆಡ್ ರೀಪ್ರೊಡಕ್ಟಿವ್ ಸಿಸ್ಟಮ್ ಆಕ್ಟಿವ್ ಮಲ್ಪನ ಸೊ ಆಲ್ ದೋಸ್ ಥಿಂಗ್ಸ್ ಎಂಕುಲು ಸ್ಪೆಷಲಿ ಫಾರ್ ಇನ್ಫರ್ಟಿಲಿಟಿಗೋಸ್ಕರ ಎಂಕುಲು ಮಲ್ಪಾವ್ ಕಣನೆ ಬಿಡಿದು ಇರುವೆರೆಗ್ಲ ಖಂಡಿತ ಅವು ಬತ್ತುಂಡ ಉಂಡತೆ ಇರುವೆರ್ಲ ಬತ್ತುಂಡ ಮಸ್ತ್ ಬೆಟರ್ ಆಕ್ಚುಲಿ ಅದು ಕಂಪ್ಯಾನಿಯನ್ಶಿಪ್ ಉಪ್ಪಡು ಟುಗೆದರ್ ನಿಪ್ಪಡು ಅವು ಅಕಲೆಗೆ ಲಾಯಕಡು ಉಂದಾಪಡು ಒಂದು ಕಂಟಿನ್ಯೂಸ್ ಅದು ಏತು ಪಂಡ ಕ್ಲಾಸ್ ಪುರ ಏತು ದಿನ ಸಿ ಯೋಗದಾದ ಉಂಡತೆ ಮಾತಾಡ್ಲ ಪನ್ಪಿನಿ ಪನ್ನಗ ನಾನು ದಿನ ಮಲ್ಪೊಡು ದಿನ ಮಲ್ತಾನೆ ಎಂಕ್ ಸರಿ ಆಪುಂಡು ಅಂಚೆಕೆನ್ನಾಗ ಯೋಗ ಇಸ್ ನಾಟ್ ಅ ಮೆಡಿಸಿನ್ ಇಕ್ತೆ ನಿಂಗೆ ಮಂಡೆ ಬುಡ ಒಂದುಂಡು ಒಂಜಿ ಮೆಡಿಸಿನ್ ಗೆ ತೊಂಡ ನಿನ್ನ ಮಂಡೆ ಬುಡವನ್ನ ಪೋಂಡು ಮಂಡೆ ಬುಡವನ್ನ ಒಡೆಲ್ಲ ಪೋಪುಜಿ ಮಂಡೆ ಬುಡವನ್ನ ಅಡೆಗೆ ಸಪ್ರೆಸ್ ಮಲ್ಪೊಂಡು ಮೆಡಿಸಿನ್ ದಿಸ್ ಈಸ್ ನೋ ಹೊಲಿಸ್ಟಿಕ್ ಹೀಲಿಂಗ್ ಒಂದುಂಡತೆ ಹೊಲಿಸ್ಟಿಕ್ ಹೀಲಿಂಗ್ ನಿಕ್ಕೆ ಹೀಲಿಂಗ್ ಬೋರ್ಡ ನಿಕ್ಕೆ ಏಪ ಮುಟ್ಟ ಬೋರ್ಡ್ ಹೋಯ್ ಎಂಕಿ ನೀ ಒಂಜಿ ಹೀಲಿಂಗ್ ತಿಕ್ಕಂಡ ಯಾವ ಬಂಡ ಯಾವ ಎಂಕ್ ಎಲ್ಲ ಬುಡ್ಚ ಎಂಕ್ ಬೋರ್ಡ್ ಸೊ ಎಲ್ಲೆಲ್ಲ ಬೋರ್ಡ್ ಅಂಚಾದ ಪುನಃ ಗುಂಡತೆ ಸೊ ಹೊಲಿಸ್ಟಿಕ್ ಹೀಲಿಂಗ್ ದ ಉಂದುಂಡತೆ ಅದಾಗ ನಿಕುಲು ಅವೇನೊಂಜಿ
ಲೈಫ್ ಸ್ಟೈಲ್ ಮಲ್ತನೋಡು ಯೋಗ ಈಸ್ ಅ ಲೈಫ್ ಸ್ಟೈಲ್ ಮಲ್ತನೋಡು ಅಸಲಕ್ಕೆ ಅಂದ ಒಂಜಿ 2 ತಿಂಗಳು ಮಲ್ತದು 3 ತಿಂಗಳು ಮಲ್ತದೆ ಅಂಬುಡಿಯೇ ಅವು ಕೂಡ ಅಂಚೆನೆ ಅಂಡ ಖಂಡಿತ ಅಂಚೆನೆ ಆಪಣಿ ಯಾನಿತ್ತೆ ಮಧ್ಯಾಹ್ನ ಒಣಸ್ ಮಲ್ದೆ ಬೈಯಡೆ ಇಂಕ ಒಣಸ್ ಮಲ್ಪರ ಇಜ್ಜೆ ಬಡ ಆಪುಡು ಖಂಡಿತ ಒಣಸ್ ಮಲ್ಪೋಡು ಸೊ ಆಯ್ತ ಅರ್ಥ ಪಂಡ ನಮ ನಂಗೆ ಏತು ನಂಗೆ ಒಂಜಿ ಒನ್ನೆಸ್ ಬೋಡು ಒಂಜಿ ಕಾಮ್ನೆಸ್ ಬೋಡು ಒಂಜಿ ಗ್ರೌಂಡೆಡ್ ಬೋಡು ಒಂಜಿ ಗ್ರಾಟಿಟ್ಯೂಡ್ ಬೋಡು ಪಂಡ ಯೋಗ ಈ ಮಲ್ತೊಂದೇ ಉಪ್ಪೋಡು ಖಂಡಿತ ಸಿ ಆಜಿ ತಿಂಗಳು ಕಲ್ಪೊಲಿ ಮಾತಲ್ಲ ಬೊಕ್ಕ ಬುಂಡ ಇದಾದ ಮಲ್ಪುವ ಸೊ ಬೇತದಾದಂಡಲ ಆಕ್ಟಿವಿಟೀಸ್ ಏನಾಂಡಲ ಮಲ್ಪಡು ಯಾನ್ ಏಪಲ ಬನ್ಪಿನಿ ಕೆಲವರಿಗಿತೆ ಯೋಗ ಬೋರ್ ಅಂಚ ಪಂಡ ಮಲ್ಲೆಚ್ಚಿ ತೊಂದರೆಚ್ಚಿ ಬೋರ್ ಅಂಡ ಮಲ್ಪೋಡ್ಚಿ ಬೇತೆ ಏನಾಂಡಲ ಮಲ್ಪಲೆ ನಿಕಲೆಗೋಸ್ಕರ ನಿಕಲು ಒಂಜಿ ಅರ್ಧ ಗಂಟೆ ಹಿಡ್ದು 1 ಗಂಟೆ ಮುಟ್ಟ ಟೈಮ್ ಜಿಮ್ ಮಂಡಲ ಮಲ್ಲೆಚ್ಚಿ ಐಡ್ದಲ್ಲ ತಪ್ಪಿಜ್ಜಿ ನಿಕಲ್ ಇಷ್ಟ ಅದೇ ಬಟ್ ಯೋಗ ಒಂಜಿ ಟ್ರೆಡಿಷನಲ್ ಮೆಥಡ್ ದೇಗ ಯಾನೇನು ಜಸ್ಟ್ ಬಿಕಾಸ್ ಯಾನ್ ಯೋಗ ಟೀಚರ್ ಅಂದ್ ಮಲ್ಪುನತ್ತು ನೋ ವೇ ಡೂ ವಾಟ್ ಎವರ್ ಯು ವಾಂಟ್ ಏನ ಕ್ಲಾಸ್ ಬತ್ತಿನ ಕ್ಲಾಸ್ ಅನ್ಪೆ ನಿಕಲೆ ಬೋರಾಂಡ ಏನ ಕ್ಲಾಸ್ ಬಿಡ್ಲೆ ಬೇತೆ ಹೊಡೆಗ್ಲಪ್ಪೊಲ್ಲೆ ಬಟ್ ಡೂ ಯೋಗ ಮಲ್ಪುಲೆ ಜಿಮ್ ಮಲ್ಪುಲೆ ಜೂಂಬಾ ಉಂಡು ಬಾಲಿವುಡ್ ಇಂಚಿ ನಾಂಡಲ ಮಲ್ಪುಲೆ ಮೂಲ್ ಬೋರಾಂಡ ಬೊಕ್ಕೊಂಜಿ ಕಡೆ ಪೋಲೆ ದಾಲ ತೊಂದರೆ ದೇವರೇ ಪಂಡ ಒರಿ ಪೋಂಡ ಉಂಡತ ಬೊಕ್ಕರಿ ನೇಪಲ ಕಡಪಡೊಂದು ಕೊರ್ಪಿನಾರು ಮಿತ್ತದಾರ ಅಂದ್ ಸೊ ಅಂಚಾದಪ್ಪುನಾಗ ಇದೆ ಯೋಗ ನಂಗ್ ಕೊಂಚ ಖುಷಿ ಆಪುಂಡು ಎನ್ನ ಪ್ಯಾಷನ್ ಅಂದ ಐ ಕೆನಾಟ್ ಫೋರ್ಸ್ ಎನ್ನ ಇಲ್ಲದ ಕಲ ಮಿತ್ತೆ ಫೋರ್ಸ್ ಮಲ್ಪುಜಿ ಎಡ್ಡೆ ಅಂದು ಗೊತ್ತಾಯ್ಬೇಕ ನಮ್ಮ ಮಲ್ಪೋಡು ಬೊಕ ಒಂದು ಟ್ರೆಡಿಷನಲ್ ಫಾರ್ಮ್ ಉಂದತ್ 5,000 ವರ್ಷ ದುಂಬು ನಂಕ್ ಇಂಟ್ರೊಡ್ಯೂಸ್ ಮಲ್ದೇನ ಹ್ಯೂಮನ್ ಸೊ ಅವು ಏತ್ ಸ್ಟ್ರಾಂಗ್ ಉಪ್ಪು ಇತ್ತೆಲ್ಲ ರೈಟ್ ಫ್ರಮ್ ದ ಸೆಲೆಬ್ರಿಟೀಸ್ ಪತ್ತದು ಕ್ರಿಕೆಟರ್ಸ್ ಪತ್ತದು ಆಲ್ ದ ಸ್ಪೋರ್ಟ್ಸ್ ಮನ್ ಮಾತೆರ್ಲ ಮಲ್ಪೀರ್ ದೇಗ್ ಮಲ್ಪೀರ್ ಪನ್ನೆ ಇದು ಏನೇನ ಬೈತು ವಾವಾ ನಮನೆದ ಎಕ್ಸರ್ಸೈಸ್ ಅಂದಾತ ಇದು ಇರ್ ವಾ ಎಕ್ಸರ್ಸೈಸ್ ಲೆಂಕ್ ಪನ್ಲೆ ಪ್ರಾಣಾಯಾಮ ವೈಟ್ ಉಂಡು ಪನ್ನೆ ಬ್ರೀದಿಂಗ್ ವರ್ಕ್ಔಟ್ ಪ್ರಾಣ ಆಯಾಮ ಪಂಡ ಬ್ರೆತ್ ವರ್ಕ್ ಪ್ರಾಣಗು ಪಂಡ ಬ್ರೀದಿಂಗ್ ಆಯಾಮ ವ್ಯಾಯಾಮ ವೈಟ್ ಉಂಡು ಪನ್ನೆ ದೇಗಬೋಡು ಪ್ರಾಣಾಯಾಮ ನಮ್ಮ ಶ್ವಾಸಕೋಶ ಉಂದಾವರೆಂದು ಪಡೆದು ಬಟ್ ಪ್ರಾಣ ಉಂಡತೆ ನಮ್ಮ ಕಂಟ್ರೋಲ್ ಮಲ್ಪು ನಮ್ಮ ಬಾಡಿನ್ಲ ಮೈಂಡ್ಲ ಇಮೋಷನ್ಲ ಕಂಟ್ರೋಲ್ ಮಲ್ಪುನು ನಮ್ಮ ಬ್ರೆತ್ ಸೊ ಈರೊಂಜಿ 15 ನಿಮಿಷ ಪದ್ರಾಡ್ ಹಿಡ್ದು 15 ನಿಮಿಷ ಇರ್ ದಿನೋಲ ಮಲ್ತಾಡ ಇರ್ನ ಸ್ಟ್ರೆಸ್ ಉಪ್ಪಡು ಟೆನ್ಷನ್ ಉಪ್ಪಡು ಆಂಗ್ಸೈಟಿ ಉಪ್ಪಡು ವಾಟ್ ಎವರ್ ಯು ಆರ್ ಹೋಲ್ಡಿಂಗ್ ಕಾಮಿಕ್ ಇಂಪ್ರಿಂಟ್ಸ್ ಪಂಡರ್ದ ಎವ್ರಿಥಿಂಗ್ ಯು ವಿಲ್ ಬಿಕಮ್ ಅ ನ್ಯೂ ಪರ್ಸನ್ ಕಂಪ್ಲೀಟ್ಲಿ ಹೊಸ ಜನ ಬಟ್ ಈ ಸ್ಕಾರ್ ಮತ್ತ ರಿಮೂವ್ ಮಲ್ತ್ ಬಿಡಿಯಾರ ಈ ರೂಮ್ ಕ್ಲೀನ್ ಮಲ್ತಂಡ ರೂಮ್ ಹೊಸ ತೋಜಿ ಜೇರೆ ಅಂಚನೆ ಅದಾಗ ನಮ್ಮ ಇತ್ತದ ಜೀವನ ಉಂಡತೆ ಎವ್ರಿ ಡೇ ನಂಕ್ ಇಮೋಷನಲ್ ಪೈಲ್ ಅಪ್ ಗೊತ್ತುಂಡತೆ ಏತ ನಮ್ಮ ಕೆಲಸ ಪೋಪ ಜನಕಲ್ ನೊಟ್ಟುಗು ಫ್ಯಾಮಿಲಿ ದೊಟ್ಟುಗು ಜೋಕುಲ್ ನೊಟ್ಟುಗು ಕಲೀಗ್ಸ್ ನೊಟ್ಟುಗು ಅಪ್ಸ್ ಅಂಡ್ ಡೌನ್ ಆಪುನ ಅಂಡ ಇತ್ತದ ಜನಕ್ಲು ಉಂಡತೆ ಮಾತೆಲ್ಲ ಹೋಲ್ಡ್ ಮಲ್ಪುನು ಆ ಅಂಚ ಪಂಡು ಅಲ್ಲಿ ಇಂಚ ಪಂಡು ಅವು ಅಂಚ ಅಂಡು ಉಂಚ ಅಂಡು ಯಾನ ಕಲ್ಲಂಚ ಇಜ್ಜಿ ಯಾನ ಮೊಕ್ಕಲ್ಲಂಚ ಇಜ್ಜಿ ಸೊ ಮೆನಿ ಥಿಂಗ್ಸ್ ಕಾಂಪಿಟೇಟಿವ್ ವರ್ಡ್ ಆತನ ಅಂಚ ಅದು ಪುನಃ ಉಂಡತೆ ಜನಕ್ಲಿಗ ಅವೇನು ಲೆಟ್ ಗೋ ಮಲ್ಪರೆ ಗೊತ್ತ ಲೆಟ್ ಗೋ ಪಂಡ ಚೋಡ್ದು ಜಸ್ಟ್ ಲಿವ್ ಇಟ್ ಅಂಡ್ ಒಂತೆ ಇರು ಬ್ರೀದಿಂಗ್ ಮಲ್ತಿ ಸಾತುಗುಂಡತೆ ಇರ್ನ ಮಾತ ಅವು ಪೈಲ್ಡ್ ಅಪ್ ಉಂಬಿಡದೆ ಪೋಂದು ಬರ್ಪುಡು ಯುವರ್ ಮೈಂಡ್ ವಿಲ್ ಬಿಕಮ್ ಫ್ರೆಶ್ ಕಂಪ್ಲೀಟ್ಲಿ ಫ್ರೆಶ್ ಎಡ್ಡೆ ನಿದ್ರೆ ಬರ್ಪುಂಡು ಎಡ್ಡೆ ನಿದ್ರೆ ಬರ್ಪುಂಡು ಎಡ್ಡೆ ಇರೆಗ್ ವಿಚಾರಗಳು ಬರ್ಪುಂಡು ಬೊಕ್ಕ ಯಾನ್ ಮಲ್ಪ ಎನ್ಪಿನ ಒಂಜಿ ಕಾನ್ಫಿಡೆನ್ಸ್ ಬರ್ಪುಂಡು ಎಸ್ ಊರ ಇರ್ನ ನಮ್ಮ ಯೋಗ ನಮಕ್ ಗೊರ್ಪುಂಡು ಯೋಗ ದಾದ ಕೊರ್ಪುಂಡು ನಮ್ಮ ದಾದ ಕಲ್ತ ಅಂದು ಪನೋಡಿ ಖಂಡಿತ ಇತ್ತೇನಮ್ಮ ಇತ್ತೊಂಜಿ ಈ ಒಂದು ನಮ್ಮ ಒಂಜಿ ಒತ್ತಡದ ಜಗತ್ತು ಪಂಡ ಬೇಲೆಡ್ಲ ಕೆಲಸದ ಅಲ್ಪ ನಂಗೆ ಒಂಜಿ ಡಿಪ್ರೆಷನ್ ಸಿಪ್ಪುಂಡು ಇತ್ತದ ಜನರೇಷನ್ ಬೊಕ್ಕ ಇರ್ನ ಸ್ಟಡೀಸ್ ಇಪ್ಪುನಕ್ಲೆ ಜೋಕ್ಲೆ ಇಲ್ಲ ಅಲ್ಪಲ ಪ್ರೆಷರ್ ಇಪ್ಪುಂಡು ಎಲ್ಲ ಅವು ಮಲ್ಪಡು ಒಂದು ಎಕ್ಸಾಮ್ ಅವು ಒಂದು ಸೊ ಒಂದೇನು ಮಾತ ನಮ್ಮ ಯೋಗ ಮಲ್ತಂಡ ಪ್ರಾಣಾಯಾಮ ಮಲ್ತಂಡ ಸೊ ರಿಲ್ಯಾಕ್ಸ್ ಮಲ್ಪಡು ಖಂಡಿತ ಸೊ ಇತ್ತೆ ನಮ್ಮ ಒಂಜಿ ಪಾತೆರುಂಡು ಯೋಗ ಬಲ್ಲವನಿಗೆ ರೋಗವಿಲ್ಲ ಬಣ್ಣದು ಸೊ ಈ ಪಾತೆರನ್ನು ಈ ಒತ್ತೊನ್ವಾರ ಖಂಡಿತ ಸೊ ಯೋಗ ಬಲ್ಲವನಿಗೆ ರೋಗವಿಲ್ಲ ಓಕೆ ಮನುಷ್ಯ ಉಂಡತೆ ಮನುಷ್ಯಗ ಅಪ್ಸ್ ಅಂಡ್ ಡೌನ್ ಬರ್ಪಿನ ವೆರಿ ಕಾಮನ್ ನಮ್ಮೈತೆ ಮನುಷ್ಯ ಜನ್ಮ ಮಲ್ದಿನೇ ಪೂರ್ವ ಜನ್ಮದ ವಾಟ್ ಎವರ್ ಇಟ್ ಈಸ್ ಪುಣ್ಯ ಫಲಪಡು ಪಾಪ ಫಲಪಡು ಐಟು ನಮ್ಮ ಇತ್ತದ ಜನ್ಮ ಬೈದಿನಿ ಅದಾಗ ಬೈದಿನ ಎಂಚಿನಾಡು ಅದಾಗ ಮಲ್ದಿನ ನಮ್ಮ ಪಾಪದ ಒವ್ವಾಂಡ್ಲ ಫಲ ಇತ್ತ ನೋಡ್ರೆ ಇತ್ತದ ಜನ್ಮಡು
ಎಡ್ಡೆ ಪಡಕೆ ಇಂಚಿನ ತಿಕ್ಕೊಂಡು ನಮ್ಮ ಹಿಂದೂ ಆದ ಅವೇನ ನಮ್ಮ ಬಿಲೀವ್ ಮಲ್ಪುವ ಅಂಚ ಅದು ಪುನಗುಂಡತೆ ಇತ್ತೆ ರೋಗವಿಲ್ಲ ಪನ್ಪಿನ ಅವು ದುಂಬುದ ಕಾಲೋಡು ಖಂಡಿತ ಇತ್ತಂಡು ಅವೇನ್ ಮಲ್ತಲ್ಲ ಅದೇ ಪಂಡ ಅದಾಗದ ಫುಡ್ ಪಂಡ ನಮ್ಮ ಉಂದುಪ್ಪಡು ಎನ್ವೈರನ್ಮೆಂಟ್ ಪಡ ಮಾತಲ್ಲ ಕ್ಲೀನ್ ಇತ್ತು ಫುಡ್ ಆರ್ಗ್ಯಾನಿಕ್ ಇತ್ತೀನಿ ದೇರ್ ವಾಸ್ ನೋ ಎನಿ ಫರ್ಟಿಲೈಸರ್ ಅಂಚ ಅಂದ್ ಖಂಡಿತ ಇತ್ತು ಇತ್ತೆದ ಕಾಲೋಡು ಇರ್ತು ಎರಡ ನಮ್ಮ ತಿನ್ಪಿನ ಒಣಸಡಾವಡು ಪರ್ಪಿನ ನೀರಿಡಾವಡು ಶ್ವಾಸಡಾವಡು ಮಾತೆಟ್ಲ ಕಂಟಾಮಿನೇಟೆಡ್ ಒಪ್ಪಿನವರ ನಮ್ಮ ಹೆಲ್ದಿ ಎಂದೇ ತಿನ್ಪ ನಂಗೆ ಗೊತ್ತುಜ್ಜಿ ಅದೇ ಐಟ್ ಏತ ಕೆಮಿಕಲ್ ಬೂರ್ದುಂಡು ಸೊ ನ್ಯಾಚುರಲಿ ಬಾಡಿ ಏತಿಗೆ ತೊಂದ್ರೆ ಸಾಧ್ಯ ಖಂಡಿತ ಯೋಗಡು ಮಸ್ತ್ ನಮ್ಮ ಅವೇನು ಅವಾಯ್ಡ್ ಮಲ್ಪರ ಸಾಧ್ಯ ಈ ಲೈಫ್ ಸ್ಟೈಲ್ ಡಿಸೀಸ್ ಬಂದ್ಬರತ್ತೆ ಅವೇನು ಖಂಡಿತ ಕಮ್ಮಿ ಮಲ್ಪರೆ ಸಾಧ್ಯ ಖಂಡಿತ ಹಿಡ್ದು ಪಿದಾಯ್ ಬರಿಯರೆ ಸಾಧ್ಯ ಸೊ ಅಂಡ ಎಂಚಿನಾಂಡಲ ಅಂಚ ಹೆಲ್ತ್ ಇಶ್ಯೂ ಬತ್ತಂಡ ಐಟ್ ಪಿದಾಯ್ ಬರ್ಪಿನೆಕ್ ಇರ್ನ ಬಾಡಿಗೆ ತಾಕತ್ತು ಪುಣು ಇವ್ರ ಮೈಂಡ್ಗೆ ತಾಕತ್ತು ಪುಣು ಇರೆಗ್ ವಿಲ್ ಪವರ್ ಪುಣು ತೋ ಯಾನೇ ಬ್ರೆಸ್ಟ್ ಕ್ಯಾನ್ಸರ್ ಸರ್ವೈವರ್ 15 ವರ್ಷ ತುಂಬು ಓಕೆ 14-15 ವರ್ಷ ಅಂಡ್ ಬ್ರೆಸ್ಟ್ ಕ್ಯಾನ್ಸರ್ ಅದು ದೆನ್ ಅಫ್ಕೋರ್ಸ್ ಮಾತಾ ಕೀಮೋ ಅವು ಮಾತಾ ಅದು ಇಮಿಡಿಯೇಟ್ಲಿ ಐ ಆಮ್ ಬ್ಯಾಕ್ ಅಂಡ್ ಐ ಸ್ಟಾರ್ಟೆಡ್ ಮೈ ವರ್ಕ್ ಹಿಯರ್ ಎನ್ನ ಅವ ಮತ್ತದು ವಾಪಸ್ ಶುರು ಮಾಡ್ತಾರೆ ಬಿಕಾಸ್ ಯೋಗದ ಅಂತ ಉಪ್ಪರೆ ಆಪುಜಿ ಸೊ ಆಲ್ಮೋಸ್ಟ್ ಇಟ್ ಇಸ್ 15 ವರ್ಷ ಎವ್ರಿ ಒಂದಕ್ಕೆ ಏನು ಡಾಕ್ಟರ್ ಡೆಪೋನಾಗ ಅರೆಪಲ ಅನ್ಪರಿ ಈರೇನ ಮಲ್ತೊಂದುಲ್ಲಾರ ಅವನ್ ಮಲ್ಪಲೆ ಮೇಡಮ್ ಇರೋದೆಲ್ಲ ಮೆಡಿಸಿನ್ ಅಗತ್ಯ ಇಚ್ಚಿಂದ ಪಡೆದು ಓಕೆ ಅಂಚಪನ್ ಪೇರಾರ ಟಚ್ ವುಡ್ ಐ ಮೀನ್ ಗಾಡ್ಸ್ ಗ್ರೇಸ್ ಒಂದೇ ಪನೋಲಿ ಸ್ವಾಮೀಜಿನ ಆಶೀರ್ವಾದ ಮಾತೆಕ್ಲ ಹಿರಿಯರ್ನ ಆಶೀರ್ವಾದ ಬಕ್ ಐಕ್ ಅವೇನ್ ಯಾನ್ ಪನ್ಪಿನಿ ಪಂಡ ಅಂತಿತೆ ಸೊ ರೋಗ ಬರ್ಪುಂಡ ಇಜ್ಜಂದ್ ಒಯ್ತಲ್ಲ ಗ್ಯಾರಂಟಿ ಇಚ್ಚಿ ಈ 1 ಗಂಟೆ ಯೋಗ ಮಲ್ತದ ಇಡ್ಬೇಕ 23 ಗಂಟೆ ಈ ದಾದ ಮಲ್ಪೊಂದು ಎಂಕ ಗೊತ್ತುಚ್ಚಿ ಖಂಡಿತ ತೇ 1 ಗಂಟೆ ಯೋಗ ಮಲ್ಪೇರ ಇಡ್ಬೇಕ ನೀಕುಲ್ ದಾದ ತಿನ್ಬಾರು ದಾದ ಉನ್ಪಾರು ಏತ್ ಜಪ್ಪುವರು ಎವ್ರಿಥಿಂಗ್ ಮ್ಯಾಟರ್ಸ್ ಅವಲ ಮ್ಯಾಟರ್ ಅಪ್ಪನ ಸ್ಟ್ರೆಸ್ ಲೆವೆಲ್ ಏತುಂಡು ಅಂದೇ ಅತ್ತೆ ಸೊ ಅವನ್ ಮಾತ ತೂನಗೊಂಡತೆ ಖಂಡಿತ ಹಿಡ್ದು ಇಂಚಿನಲ್ಲ ಉಂದಾಂಡಲ್ಲ ಅಂಡ ತೈತೆ ಯಾನು ಫ್ರೀ ಕ್ಲಾಸಸ್ ಗೆತ್ತೊನ್ಮೆ ಕ್ಯಾನ್ಸರ್ ಸರ್ವೈವರ್ಸ್ ಕ್ಯಾನ್ಸರ್ ಸರ್ವೈವರ್ಸ್ ಆನ್ಲೈನ್ ಇಡು ಒಂದೇಡು ಊರುಡ್ದು ಕನೆಕ್ಟ್ ಆಪೇರು ಏನ ಪುದಾರ್ ಕೊರ್ಪೇರ್ ಕೆಲವೇರು ಮೇಡಮ್ ಇಂಚ ಆತಿನ ಅಂಡ್ ಆರ ಇಲ್ತಡ್ ಪಿದಾಯ್ ಬತ್ತದ ಇಂಚ ಒಂದು ಮಲ್ತೊಂದುಲ್ಲೇರು ಒಂದು ಸಂಸ್ಥೆ ನಡ್ಪ ಒಂದುಲ್ಲೇರು ಆರ್ನಡೆಗೆ ಪೋಲೆ ಅಂತ ಪಡೆದು ಸೊ ಇತ್ತೆಲ್ಲ ಜನ ಉಲ್ಲೇರು ಬೈದಿನಕುಲು ಅಕುಲ್ ದೇ ಪಂಡ ಲಾಟ್ ಆಫ್ ಟ್ರಾಮಾ ಅಂಡರ್ಗೋ ಬಾಡಿ ಉಂಡತೆ ಮಸ್ತ್ ಟ್ರಾಮಾಡ್ ಪೋಪುಂಡು ಕ್ಯಾನ್ಸರ್ ಕೀಮೋಥೆರಪಿಡ್ ಐಡ್ದು ಪಿದಾಯ್ ಬರ್ರೆ ಖಂಡಿತ ಇಟ್ಸ್ ನಾಟ್ ಅ ಜೋಕ್ ಖಂಡಿತ ಒಂಜಿ ಮಲ್ಲ ಒಂಜಿ ವಿಷಯನೇ ಇತ್ತೆ ನಮಗೆ ಇತ್ತೆ ಪಂಡರ್ ಕ್ಯಾನ್ಸರ್ ಪೇಷಂಟ್ ಇತ್ತಲೆ ಟ್ರೀಟ್ಮೆಂಟ್ ಇರು ಯೋಗ ಕ್ಲಾಸ್ ಕೊರ್ಪರ್ ಪಂಡ ಯೋಗದ ಒಟ್ಟುಗು ಆಯಗ ಒಂಜಿ ಆ ಉಪ್ಪುನಂಚಿನ ಕಂಫರ್ಟ್ ಝೋನ್ ಉಂಡತೆ ಪಂಡ ಆಯನ ಫ್ಯಾಮಿಲಿ ಸೊ ಆಯನ ಇಂಚೆ ಟ್ರೀಟ್ ಮಲ್ಪುಡು ಪಂಡ ಆಯವರಿ ಪೇಷಂಟ್ ಪನ್ಪಿನ ಆಯಗ ತೋಜವರೆ ಬಲ್ಲಿ ಆಯನ ಮೈಂಡ್ ಡವ್ ಬರ್ರೆ ಬಲ್ಲಿ ಅರ್ಥಂಡೆ ಆಯನ ಮೈಂಡ್ ಡವ್ ಫ್ಯಾಮಿಲಿ ಇಂದ ಪನ್ನಗುಂಡತೆ ಮಾತಾ ಡಿಫ್ರೆಂಟ್ ವೆರೈಟಿದ ಜನಕುಲು ಪೇರು ಇತ ನಮ್ಮ ಸ್ವಂತದ ಕುಲು ತಿಕ್ಕರೆ ಬರ್ಪೇರು ಎಂಕೆ ಗೊತ್ತುಂಡು ಇರ್ಕೇನ ಒಂಜಿ ಬಾರಿ ಖುಷಿ ಅಂಡೆ ಎಂಕ ಐ ಗೋ ಬ್ಯಾಕ್ ಟು ಮೈ ಪಾಸ್ಟ್ ಉಲಾಯಿ ಜೈದುಪ್ಪುಂಡು ಪೇಷಂಟ್ ಪಿದಾಡು ಪಾತ್ರೊಂದು ಉಪ್ಪೇರು ಆಂಟಿನಕುಲು ಮತ್ತ ಉಪ್ಪೇರತ್ತೆ ದೊಡ್ಡನಕುಲು ಅಂಚಂಚ ಆದತ್ತಂಡು ಎರೆಗ ಅಲ್ಲ ತೀರಿಯೋಲು ಆ ಲಂಚ ಅಂಡು ಅವು ಅಮ್ಮನ ಎದುರು ಅಂಚ ಪನ್ನಾಗ ಅಮ್ಮಗೆ ಎಂಚಾವಡು ಪನ್ಪೇರು ಅಂದಂದ ಅದಾಗ ಉಂಡತೆ ನೆಗೆಟಿವ್ ಬತ್ತದು ಅಂಚಾಂಡು ಇಂಚಾಂಡ ಅಂದ ಪಂಡದು ಅವು ಅಫ್ಕೋರ್ಸ್ ಒಂಜಿ ಜನಕ್ಕೆಲ್ಲ ಒಂಜಿ ಉಂದ ತಪ್ಪುಂದ ಅಕಲ್ಲ ತಪ್ಪು ಸರಿ ಪನ್ರೆ ಅಕಲ ಗೊತ್ತಿನ ಆತೆ ಏನ ಅವನೇ ಪನ್ಪಿನಿ ಏ ಪಾಂಡ ಅಕುಲು ಏರು ಹುಷಾರಿಜ್ಜಂಡ ಅಕಲೆ ಪ್ರೇಯರ್ಸ್ ಕಡಪುಡ್ಲೆ ಹೀಲಿಂಗ್ ಕಡಪುಡ್ಲೆ ನೆಗೆಟಿವ್ ಪಾತ್ರನ ಇಲ್ಲದಕ್ಕಲ ಅವಡು ಪಿದಾಯದಕ್ಕುಲು ಬತ್ತಿನಕುಲು ಆವಡು ಇತ್ತೆ ತುಕ್ಕರ ನಮ್ಮ ಪೋಪತೆ ಆಸ್ಪತ್ರೆ ಇತ್ತೆ ಕ್ಯಾನ್ಸರ್ ಅಂತ ಪನ್ಪಿನತ್ತ ಬೇತ ಓ ವಿಷಯಗ್ಲ ಅಕಲ ಎದುರುಡು ನೆಗೆಟಿವ್ ಪಾತ್ರ ತೀರಿಂಡ ಅಕಲ ಎಡ ಒಂಜಿ ಸ್ಮೈಲ್ ಮಲ್ಪಾರೆ ಟ್ರೈ ಮಲ್ಪರ ಎಂಚಿನ ಅಂಡಲ ಜೋಕ್ ಪಂಡದ ಉಂತ ದೇರ್ ಇಸ್ ನೋ ಪಾಯಿಂಟ್ ನೆಗೆಟಿವ್ ಪಾತ್ರ ಮತ್ತೆ ನಂಗೆ ವಿಲ್ ಪವರ್ ಇತ್ತಿನಕ್ಲೆ ಗುಂಡತೆ ಏನು ಉಲಾಯ್ ಜೈದಿನೋಲೆ ಎಂಕ ತೆಲ್ಕೆ ಬರೋಂದತ್ತಂಡು ಎಂಕ ಅಂಚ ಪಂತಿನಕುಲು ಸುಮಾರು ಜನ ಆಲ್ರೆಡಿ ಅಕುಲು ತೀರ್ಲ ಪೋತೇರು ಪಾಪ ಮೀನ್ ವೆರಿ ಸಾರಿ ಆಕ್ಚುಲಿ ಯಾ ಐ ಮೀನ್ ಸಿ ನಮ್ಮ ಇಂಚನೆ ಒಂಜಿ ಪಂಡದು ಬಿಡ್ಪ ಸಿ ಈಚ್ ವರ್ಡ್ ಹ್ಯಾಸ್ ಗಾಟ್ ದ ವೈಬ್ರೇಷನ್ ಒಂಜಿ ವರ್ಡ್ಗಳ ಉಂಡತೆ ಐತೆನ್ನ ಬೈದಿನ ಬಾಯ್ಡು ಬೈದಿನ ವರ್ಡ್ ಇಸ್ ಅ ವೈಬ್ರೇಷನ್ ರೈಟ್ ಇಟ್ಸ್ ಅ ವರ್ಡ್ ಇಸ್ ಅ ವೈಬ್ರೇಷನ್ ಸೊ ಆ ವೈಬ್ರೇಷನ್ ಉಂಡತೆ ಅವೇನು ಇಂಚನೆ ವೇಸ್ಟ್ ಮಲ್ಪರೆ ಬಲ್ ಓವೆನ್ಲ ನಂಗೆ ರೆಗ್ಯುಲ ಕಮೆಂಟ್ ಮಲ್ಪನಾಗ ಅವಡು ಉಂದ ಮಲ್ಪನಾಗ ಡೋಂಟ್ ಜಸ್ಟ್ ಥ್ರೋ ದ ವರ್ಡ್ಸ್ ಎಡ್ಡೆಗೆ ಯೂಸ್ ಮಲ್ಪೋಡು ಓಕೆ ಎಡ್ಡೆ ಮೆಸೇಜ್ ಲ ಕೊರಿಯಾರ
ಎಂಗ್ಲೆ ಗೊತ್ತಿಜಾಂಡ ಇರ್ ಕ್ಯಾನ್ಸರ್ ಪೇಷಂಟ್ ಯೋಗ ಕ್ಲಾಸ್ ಫ್ರೀ ಕ್ಲಾಸ್ ಕೊರ್ಪರ್ ಬಟ್ ಇರ್ನ ಆಡಿಯನ್ಸ್ ಇರ್ನ ಫಾಲೋವರ್ಸ್ ಗೊತ್ತುಂಡ ಇಜಂದ ಎಂಕ್ಲೆ ಗೊತ್ತು ಮಸ್ತ್ ಪಂಡ ಕೆಲವರು ಇಂಚ ಪಣದ ಮಲ್ಪಿ ನಾನು ಊರುಡ್ ಪೋತಿನದಾಗ ಇಂಚನೆ ಒಂಜಿ ಉಂದೆಕ್ಲೆ ಇದಿತ್ತೇರು ಅದಕ್ಕೆ ಪಂದಿತ್ತೆ ಸೊ ಊರುಡ್ದು ಒಂಜಿ 2-3 ಲೇಡೀಸ್ ನಕ್ಲು ಮಾತ ಕಾಂಟ್ಯಾಕ್ಟ್ ಮಲ್ತದ ಗೆತ್ತೊಂದಿತ್ತೇರು ಅವೇ ಕೀಮೋ ಮಲ್ತ ಬನ್ನಾಗ ಮಸ್ತ್ ಭಂಗ ಆಪುಂಡತೆ ಹೌ ಟು ಕಮ್ ಅಪ್ ಮತ್ತೆ ಕೌನ್ಸಿಲಿಂಗ್ ಬೋರ್ಡ್ ಆಪುಂಡು ಬಿಕಾಸ್ ಉಂಡತೆ ಮೆಂಟಲಿ ಮಸ್ತ್ ಲೋ ಆದ ಬಿಡ್ಪೇರು ಸೆಲ್ಸ್ ಡೈ ಆಪುಂಡತೆ ಉಂದೇಟ ಮಸ್ತ್ ಸೈತದ ಹೋಗ್ಪುಂಡು ಸೆಲ್ಸ್ ಮಾತ ನಮ್ಮ ಕೀಮೋ ಮಲ್ಪನಾಗ ಅದಾಗ ಟೋಟಲಿ ಲೋ ಎವ್ರಿ ఒక ಹೇರ್ ಫಾಲ್ ಆಪುಂಡು ಫುಲ್ ಹೇರ್ ಫಾಲ್ ಆಪುಂಡು ಅಂಚಾನಾಗ ಮಾತೆರ್ಲ ನ್ಯಾಚುರಲಿ ಮಸ್ತ್ ಲೋ ಆದ ಬಿಡ್ಪೇರು ಬಕ ನಂಗೆ ಗೊತ್ತುಜ್ಜಿ ಡಾಕ್ಟರ್ಲ ಏನೆಲ್ಲ ಪನ್ಪುಜೇರು ಅಂಚ ಪನ್ನಾಗ ಅಕುಲ ಹೋಯ್ತಲ್ಲ ಗ್ಯಾರಂಟಿ ಕೊಡ್ತಾರೆ ಇಂಚ ಪಾತ್ರ ಗುಂಡತ ಸೊ ಬಟ್ ನಮ್ಮ ವಿಲ್ ಪವರ್ ಇಂಪ್ರೂವ್ ಮಲ್ಪುಣು ಇನ್ಕ್ರೀಸ್ ಮಲ್ಪುಣು ಕಾನ್ಫಿಡೆನ್ಸ್ ಲೆವೆಲ್ ಜಾಸ್ತಿ ಮಲ್ಪುಣು ಬಕ ನಿನ್ನ ಬಾಡಿ ಗುಂಡತೆ ಒಂಜಿ ಊರ್ಜಾ ಅನ್ಪೇರತೆ ಎನರ್ಜಿ ನಮ್ಮ ಬ್ರೀದಿಂಗ್ ಬರ್ಪುಡು ಸೊ ಅವು ಮಲ್ಪುನಗುಂಡತೆ ನಿನ್ನ ಟೋಟಲ್ ಎನರ್ಜಿ ಲೆವೆಲೇ ಚೇಂಜ್ ಆಪುಂಡು ಎನರ್ಜಿ ಲೆವೆಲೇ ಚೇಂಜ್ ಆಪುಂಡು ಯಾನ್ ಬತ್ತದವ್ಲು ಇಮಿಡಿಯೇಟ್ಲಿ ಶುರು ಮಲ್ಪನಾಗ ಇನ್ನ ವೆಯ್ಟ್ ಜಾಸ್ತಿ ಆದತ್ತನು ಕೈದರ್ ಪರ ಬರೊಂದಿತ್ತು ಆಪರೇಷನ್ ಆತಿನ ತೋ ಕುಲ್ಲರ ಒಂದಿತ್ತಜಿ ರೊಮಟೈಡ್ ಆಂಡೆಂಕ್ ತಿರ್ತುಕುಲ್ಲರ ಒಂದಿತ್ತಜಿ ಡಾಕ್ಟರ್ ಪಂಡಿರಿ ತಿರ್ತುಕುಲ್ಲರ ಆಪುಜಿ ಯು ಸಿಟ್ ಆನ್ ದ ಚೇರ್ ಅಂಡ್ ಸೊ ಮಾತ ಪನ್ಪಿನಕ್ಕೆ ಮಾತರ್ನಲ್ಲಕ್ಕೆ ನೋಡು ಬಟ್ ನಿನ್ನ ಮನಸ್ಸಿಗೆ ಏಪಲ ಯಾನ್ ಪನ್ಪಿನವೆ ಮಾತರ್ನಲ್ಲಕ್ಕೇನು ತಪ್ಪಂದು ಪನ್ಪಿನತಿ ಈರೆಂಕ್ ಏನೆಲ್ಲ ಪನ್ಪುಂಡ ಏನ ಎಡ್ಡೇಗ್ ಪನ್ಪಿನಿ ಆಸ್ ಅ ಫ್ರೆಂಡ್ ಆಸ್ ಅ ವಾಟ್ ಎವರ್ ಇಟ್ ಈಸ್ ನೋ ಈರ್ ಪನ್ಪಿನಿ ಏನ ಎಡ್ಡೇಗ್ ಲೇಕಿನ್ ಎಂಕ್ ಅವು ಓಬೋಡು ಅವನ್ ಗೆತ್ತೊಂದು ಬೊಕ್ಕ ಎಂಕ್ ಓವು ಸರಿ ತೋಜುಂಡು ಅವು ಮಲ್ಪೋಡು ನಂಗೆ ಹೂ ಬೋಡವೇನ್ ಮಾತ್ರ ಗೇತ ನೋಡು ಖಂಡಿತ ಪೂರ ಇಲ್ಲ ಕೇನೋಡು ಮಾತ್ರನಲ್ಲ ಮಾತ್ರಗಳ ರೆಸ್ಪೆಕ್ಟ್ ಕೊರಡು ಮಾತ್ರನಲ್ಲ ಕೇನೋಡು ಅದೇ ಸೊ ಬೊಕ್ಕ ಎಂಡ್ ನಂಗೆ ಒಂದು ತೋಜುಂಡು ಸರಿ ನಮ್ಮ ಲೈಫ್ ಗೀತೆ ಈರ್ನ ಲೈಫ್ ಬೇತೆ ಎನ್ನ ಲೈಫ್ ಬೇತೆ ಎನ್ನ ಏಜ್ ಬೇತೆ ಈರ್ನ ಸೊ ಎನ್ನ ಏಜ್ ತಕ್ಕ ಎನ್ನ ಲೈಫ್ ತಕ್ಕ ಓವು ಸೂಟ್ ಆಪುಂಡು ಯಾನ್ ಅವೇನು ಫಾಲೋ ಮಲ್ತಂಡ ದಟ್ಸ್ ಗುಡ್ ದಟ್ ಇಸ್ ವಾಟ್ ನೋ ಫೋಕಸ್ ಪನ್ಪಿ ಇತ್ತೆ ಒರಿ ನಂಗೆ ಒಂದು ಮಲ್ಪರ್ಲ ನಂಗೆ ಫೋಕಸ್ ಎತ್ತಂಡ ಮಲ್ಪರೆ ಸಾಧ್ಯ ಖಂಡಿತ ಟ್ರೂ ಸೊ ಬಕೊಂಜಿ ನಮ್ಮ ಇತ್ತೆ ನಮಕೇತ ಆಯುಷ್ಯ ಉಂಡ ಸೊ ಆತೆ ಅವು ಕರೆಕ್ಟ್ ನಮಕ್ ಬರ್ಪುಂಡು ಕಾಯಿಲೆ ಅವು ಪೂರ ಸಹಜ ಖಂಡಿತ ಅವು ಪೂರ ಸಹಜ ಏರ್ಲ ದೇವೇರ ಮಿತ್ತು ಖಂಡಿತ ನಮ್ಮ ಏಪಲ ಒಂಜಿ ನೆಗೆಟಿವ್ ಆದ ಪಾತ್ರ ಲೆಕ್ಕ ಕೊಡ್ತು ಜಾಸ್ತಿ ಕೇನರ ಬಲ್ಲಿ ಯಾನವೇನೆ ಪನ್ಪಿನ ಅಕುಲ್ ಪಾತ್ರ ಒಂದಿತ್ತಲ್ಲ ಒಂಜಿ ಗ್ರೂಪ್ ಉಂಡತ ಇಜ್ಜ ವರ್ಡ್ ಮಲ್ಪಲ ಈ ಜೀಡ ಅಲ್ತಡದಲ್ಲ ಅಕ್ಕೊಂದು ಪೋಲ ಬಿಕಾಸ್ ದ ವರ್ಡ್ ಹ್ಯಾಸ್ ಗಾಟ್ ದ ಮೋರ್ ಪವರ್ ಖಂಡಿತ ಮಸ್ತ್ ಪವರ್ ಉಂಟು ಇತ್ತೆ ಪ್ರೆಸೆಂಟ್ ಅದು ಇರ್ ಸೀನಿಯರ್ ಸಿಟಿಜನ್ಸ್ ಅಕ್ಲೆಲ್ಲ ಒಂಜಿ ಪ್ರಾಯದಕ್ಲೆಲ್ಲ ಯೋಗ ಪೂರ ಕಲ್ಪವರು ಸೊ ಅಕ್ಲೆ ಪೂರ ಸೇಮ್ ಕ್ಲಾಸ್ ಎಪ್ಪುಂಡು ಆತದಲ್ಲ ಸ್ಪೆಷಲ್ ಅದು ಕೊರ್ಪರ ಓಕೆ ಇತ್ತೆ ಏಪರ ಇತ್ತೆ ಪನೊಂದುಲ್ಲ ಇರ್ತಲ್ಲ ಏಜ್ ಇಸ್ ಅ ನಂಬರ್ ಅಂತ ಪಂದು ಓಕೆ ಎನ್ನ ಕ್ಲಾಸ್ ಒಂಜಿ 13 ವರ್ಷದ ಬಾಲೆಲ್ಲ ಉಂಟು 73 ವರ್ಷದ ಪೊಂಜೋಲ ಉಂಟು ಪನ್ಲೆ ಓಕೆ ಉಂಡು ಸೊ ಅಂಚಾದುಪ್ಪನಾಗ energy level is same. See, age one thing, but energy is different. See, ennala irala age different adupu. Energy nama onje upparla yav. ನಮ್ಮ ಇರುವೆಲ್ಲ ರನ್ನರ್ ಆದುಪ್ಪರ್ಲ ಯಾವು ಯೋಗಿ ಆದುಪ್ಪರ್ಲ ಎನಿಥಿಂಗ್ ಲಾವು ಅಂದತೆ ಇವ್ರು ಎಗ್ರಿ ಅಪ್ಪರ ಇಜ್ಜ ಜಸ್ಟ್ ಬಿಕಾಸ್ ಏಜ್ ಆಂಡ್ ಬಂದು ಆಕಲಿ ದಾಲ ಆಪುಜಿಂದ ಪಂಡ್ರೆ ಆಪುಜಿ ಈರು ಎಡ್ಡೆ ಫಿಟ್ಟೆಡ್ ಇತ್ತಂಡ ಖಂಡಿತ ಇತ್ತ ಅವಳು 13 ವರ್ಷದ ಬಾಲೆ ಮಲ್ಪುನಲ 73 ವರ್ಷದ ಪೊಂಜೋ ಮಲ್ಪುನಲ ಎನರ್ಜಿ ಲೆವೆಲ್ ಒಂಜೇ ಉಪ್ಪುಂಡು ಅದಾಗೆ ಇರ್ದಾದ ಬನ್ಪಾರು ಸೊ ಏಜ್ ಇಸ್ ಪನೋಡೆ ಏಜ್ ಇಸ್ ದ ನಂಬರ್ ಇದೆ ಐ ಮೀನ್ ಟಚುಡ್ ಎಂಕೆ ತೂದು ಪನ್ಪೇರ್ ಮೇಡಮ್ 4 ಕ್ಲಾಸ್ ಎಂಚೆಗೆ ತೊಂದ್ರೆ ಎಂಕಲೆ ಒಂಜೇ ಕ್ಲಾಸ್ ಅಡೆ ಸಾಕ ಬಟ್ ಯಾನ್ ಇಂಚಡಿ ಕುಲ್ದು ಯೋಗ ಮಲ್ಪೋನತ್ತ ಎನ್ ಸರಿ ಬೆಗಪ್ ಜಪ್ ಖಂಡಿತ ಅವಳು ಒಂಜಿ ವರ್ಕೌಟ್ ಇತ್ತಲ್ಲ ಯಾ ಆಫ್ ಕೋರ್ಸ್ ಅಂಚಂದ್ ಸೊ ಅಂಚಾದುಪ್ಪನಾಗ ಇತೆ ಏಜ್ ದಕಲೆ ಆಫ್ ಕೋರ್ಸ್ ಇತೆ ಕೆಲವರಿಗೆ ಉಂಟು ದಾಲ ಮಲ್ಪಂದೆ ಆಲ್ ಆಫ್ ಅ ಸಡನ್ ನೀ ಪೇನ್ ಬ್ಯಾಕ್ ಪೇನ್ ಅಕಲೆ ಚೇರ್ ಯೋಗ ಅಂದುಂಡು ಸೊ ಅವೇನು ಇಲ್ಲ ಚೇಡ್ ಕುಲ್ಲಾದಿನವಲೆ ಮಲ್ಪಾವನ ಬಕ ಇತ್ತೆ ತಿರ್ತು ಕೆಲವರಿಗೆ ಕುಲ್ಲರೆ ಆಪುಂಡು ಅಂಚಿನ ಕುಲ್ ತಿರ್ತು ಕುಲ್ಲೋದು ಮಲ್ಪೇರು ಸೊ ಏಜ್ ದಕಲೆಗೆ ಬೇತೆನೆ ಸಪ್ಪಣ್ಣ ದಾಲ ಮಲ್ಪರೆ ಆವಂದಿನ ಕಲೆಗೆ ಎನ್ನ ಕಡೆಗೆ ಬರ್ಪಿನಕ್ಲೆ ಗುಂಡತೆ ಅಕಲ್ ಬನ್ನಾಗ ಅವು ಒಂದು ಬೇನೆಂದು ಬರ್ಪೇರು ಬಕ ಪೂರ ಸರಿ ಆಪುಂಡು ಸೊ ನನೊಂಜಿ ಅಡ್ವೈಸ್ ದಾದ ಕೊರ್ಪರ ಇರ್ನ ನ್ಯೂ ಜನರೇಷನ್ ಇತ್ತದ ಯೂತ್ಸ್ಗು ಇರ್ನ ಸೈಡ್ ಹಿಡಿದು ದಾದ ಒಂಜಿ ಅಡ್ವೈಸ್ ಓಕೆ ಇದು ಮಾತ್ರ ಮಸ್ತನೆ ಅಡ್ವೈಸ್ ಕೊರ್ಪಿನ ಕುಲಿ ಆತಾರೆ ಆಕ್ಚುಲಿ ಅಡ್ವೈಸ್ ಜೊತೆನ ಕುಲ್ಲ ಬೋರ್ಡ್ ಅಂದಾತೆ ಲೈಕ್ ಶೋಮಲ್ ದಾದಂದಲ ಒಂಜಿ ಪ್ಲಸ್ ಪಾಯಿಂಟ್ ಇಕ್ಲೆ ಬೋರ್ಡ್ ಎಂಡ್ ಆಫ್ ದ ಪಾಡ್ಕಾಸ್ಟ್ ಓಕೆ ಅಡ್ವೈಸ್ ಪಂಡದ ಯೂತ್ ದಕಲೆಗೆ ಅದು ಮಾತ್ರಗಳ ಆಕ್ಚುಲಿ ಫಸ್ಟ್ ಉಂಡತ ಟೇಕ್ ಕೇರ್ ಆಫ್ ಯುವರ್ ಹೆಲ್ತ್
ಇದು ಎಂಕುಲು ಎಲ್ಲಿ ಎಪ್ಪುನ ಕೂಡ ಎಂಕಲ ಶಾಲೆದ ಗೋಡೆಡ್ಲ ಬರೆದಿತ್ತು ಆರೋಗ್ಯವೇ ಭಾಗ್ಯ ಅಂತ ಖಂಡಿತ ಎಂಕಲೆಗೆ ಅದಾಗ ದಾಲ ಗೊತ್ತು ಜಿತ್ತೆ ನಮಗೇನಕಲೋಟ ಪಾತ್ರನಾಗ ಪನ್ಪಿನಿ ಆರೋಗ್ಯವೇ ಭಾಗ್ಯ ಅಂತ ಪನ್ಪಿರ ಆಯ್ತು ಅರ್ಥ ಇತ್ತ ಗೊತ್ತಾಗುಂಟು ಸೊ ಆಲ್ವೇಸ್ ಪನ್ಪಿನಿ ಖಂಡಿತ ನಿನ್ನ ಆರೋಗ್ಯ ಇತ್ತಂಡ ನಿನ್ನ ಕೆಲಸ ಉಂಡು ಎನ್ನ ಆರೋಗ್ಯ ಇತ್ತಂಡ ಎನ್ನ ಕೆಲಸ ಎನ್ನ ಬಿಸ್ನೆಸ್ ಉಂಡು ಇರ್ನ ಆರೋಗ್ಯ ಇತ್ತಂಡ ಇರ್ನ ಕೆಲಸ ಉಂಟು ಮಾತಾಡ್ನಲ್ಲ ಅಂಚ ಅದುಪ್ಪನಾಗ ನಿನ್ನ ಆರೋಗ್ಯ ತೂಪಿನ ರೆಸ್ಪಾನ್ಸಿಬಿಲಿಟಿ ಕಂಪ್ಲೀಟ್ಲಿ ನಿನ್ನ ಡೋಂಟ್ ರಿಲೈ ಆನ್ ಅದರ್ಸ್ ಏನ ಕಡನೆ ಬುಡ್ಜಿ ಏನ ಅಪ್ಪಮ್ಮ ಬುಡ್ಜಿ ಏನ ಜೋಕುಲ್ ಬುಡ್ಜ ಅಂಚ ಪೊಂಜೋಲೆಗಂತ ಏನ್ ಎಪಲ ಅನ್ಪಿನಿ ಈ ಗಟ್ಟಿ ಇತ್ತಂಡ ಮೀನ್ ಶ್ರೀ ಬಂಡ ಶಕ್ತಿದ ಲೆಕ್ಕ ಒಂಜಿ ಫ್ಯಾಮಿಲಿಗೆ ಅಕಲ್ ಗಟ್ಟಿ ಇತ್ತಂಡತೆ ದ ಹೋಲ್ ಫ್ಯಾಮಿಲಿ ವಿಲ್ ಬಿ ಸ್ಟ್ರಾಂಗ್ ಏಪಲ ನಿಕಲ್ನ ಆರೋಗ್ಯ ನಿಕಲ್ನ ಮೆಂಟಲ್ ಹೆಲ್ತ್ ಆರೋಗ್ಯ ಬರಿಸಾದ ಖಾಲಿ ಫಿಸಿಕಲ್ ಅತ್ತೆ ಅಂತ ಅನ್ಪಿನಿ ಇಮೋಷನಲ್ ಹೆಲ್ತ್ ಮೆಂಟಲ್ ಹೆಲ್ತ್ ಫಿಸಿಕಲ್ ಹೆಲ್ತ್ ಸೊ ಒಂದು ಮೂಜೆನ್ಲ ಕಾಪಾಡುನ ಬರ ಒಂದುಂಡತೆ ಅವು ನಿಕಲ ಕೈಟು ನಿಕಲು ತೂವ ನೋಡು ನಿಕಲ್ನ ಆರೋಗ್ಯ ನಿಕಲ ಕೈಟು ಏಪಲ ಎನ್ನಲೆ ಆರೋಗ್ಯವೇ ಭಾಗ್ಯ ಹೆಲ್ತ್ ಈಸ್ ವೆಲ್ತ್ ಹೆಲ್ತ್ ಸರಿ ಇತ್ತಂಡ ನಿಕುಲು ಏತಲ ವೆಲ್ತ್ ಮುಂದೆ ಮಲ್ಪೋಲಿ ಏತ ಮಲ್ಲ ಪೋಸ್ಟ್ಗಳ ಪೋಲಿ ಏತ ಮಲ್ಲ ಕೆಲಸಗಳ ಪೋಲಿ ಸೊ ದಟ್ ಈಸ್ ಮೈ ಒಪಿನಿಯನ್ ಖಂಡಿತ ಹೆಲ್ತ್ ಈಸ್ ವೆಲ್ತ್. ಓಕೆ, ಲಾಸ್ಟ್ ಕ್ವಶನ್ಸ್ ಎಂದ ದಾದಪಂಡ ಇತ್ತೆದ ಪ್ರಸ್ತುತ ಇತ್ತೀರ್ನ ಒಂಜಾತ್ ವಾಟ್ಸಪ್ ಸ್ಟೇಟಸ್ ಇಡು ಪೂರ ಇರ ಅಮ್ಮನ ಫೋಟೋಸ್ ಮಸ್ತ್ ಸೊ ಇರ ಅಮ್ಮ ನೀರು ಏತ್ ಮೊಕ್ಕೆ ಮಲ್ಪೋದು. ಓಕೆ, ಇದು ಇರಿಗೆ ಯಾನ್ ಕೇಂದ್ರ ಕ್ವಶನ್ ಪಾಡ್ರೆ ಬಲ್ಲಿ ಬಟ್ ಓಕೆ ಅನ್ ಪಾಡುವೆ ಇರು ದೇವರನ್ನ ಏತ ನಂಬುವರು ಇರೆಗ್ ದೇವರ ನಮಿತ್ ಏತ ಭಕ್ತಿ ಉಂಡು ಕೇಂಡ ಇರು ಪನ್ರೆ ಆಪುಂಡ ಇರೆಗ್ ಅಂಚನೆ ಅಮ್ಮ ನಮಿತ್ ಏತು ಮೋಕೆ ಉಂಡು ಅಮ್ಮನ್ ನಮ್ಮ ಏತು ಒಂದು ಮಲ್ಪ ಪಂಡ ಐಕೊಂಜಿ ಯಾನ್ ಈತಂದು ಪಂಡಂದ ಐತ ಬೊಕ್ಕಲ ಉಂಡು ಈತ ಪಂಡ ಐತ ಬೊಕ್ಕಲ ಉಂಡು ಸಿ ಬಿಕಾಸ್ ಪೇರೆಂಟ್ಸ್ ಆರ್ ಲೈಕ್ ದೇವರ ಲೆಕ್ಕಗೆ ಕಣ್ಣಿಗೆ ಕಾಣುವ ದೈವ ಎಂದರೆ ದೇವರು, ಅಮ್ಮನು ತಾನು ಎಂದು ಪನ್ಪಿರತ್ತೆ ಅಂಚ. ಸೊ ಅವು ಕಣ್ಣು ಕಾಣದ ದೇವರ ಅವೇ ಅಮ್ಮ ಆರೆಗ್ ಏತ ನಮ್ಮ ಮೋಕೆ ಮಲ್ಪ ಏತ ಮಲ್ತಂಡೆಲ್ಲ ಕಮ್ಮಿ ಎಂದೇನು ಅಂದತೆ. ಸೊ ಅಂಚ ಅಮ್ಮಲ ಪೇರೆಂಟ್ಸ್ಲ ದೈವಲ ಒಂಜೆ. ಸೊ ಏತ ನಂಗೆ ದೇವರ ನಮಿತ್ ನಂಬಿಕೆ ಭಕ್ತಿ ಆತುಂಡೆ ಆತೇ ಅಮ್ಮನ ಮಿತ್ ಪ್ರೀತಿ ಮೋಕೆ ಪೂರಲ ಉಂಟು. ಲಾಸ್ಟ್ ಕ್ವಶನ್ ಮ್ಯಾಮ್, ಎಂಚಾಂಡ್ ಇನಿತ ಶೋ ಅಪ್ ಇರೆಗೆ ಮಸ್ತ್ ಖುಷಿ ಅಂಡಿ ಇಂಕ ಈ ಪಾಡ್ಕಾಸ್ಟ್ ಹೆಂಗ್ ಸುರುಟು ಎಂಜ ಕ್ಯಾಮರಾ ಒಂದು ನಾಂಡ ಇಡ್ತಿತ್ತುಂಡದ ಕಂಟಿನ್ಯೂ ಯಾನ್ ನಲ್ಲ ಪಾತಿರುವ ಪಂಡ ಪಾತಿರ್ನೆಟ್ ಕ್ಲಾಸ್ ಪಾತಿರದ ಅಭ್ಯಾಸ ಅದು ಮನೆ ಪಂತ ಕುಲ್ಲರೆ ಎಂಗ್ ವಿಪಾಶನ ಅಂಚ ಮೆಡಿಟೇಷನ್ ಪೋಪ ಅವ್ಲು ಪಾತಿರ್ರೆಜ್ಜಿ ಪಾತ ದಿನ ಅದಾಗ ಹೊರಾನ ಉಂದಾಪುಂಡು ಎಂಚ ಪಾತರಂದೆ ಕುಲ್ಲುರು ಪಂಡ ಇತ್ತೆ ಒಂದು ಕಂಟಿನ್ಯೂ ಪಾತಿರ್ದು ಅದು ಖುಷಿ ಆಪುಂಡು. ಯು ಗೋ ಬ್ಯಾಕ್ ಟು ಯುವರ್ ಓಲ್ಡ್ ಮೆಮರೀಸ್ ಅಂಡ್ ಡಿಗ್ಗಿಂಗ್ ದ ಪಾಸ್ಟ್ ಅಂತಿರತ್ತೆ ಫಾರ್ ಅ ಗುಡ್ ಮೆಮರಿ. ಸೊ ಅಂಚ ಏರಣ್ಲಕ್ಕೆ ಎನ್ನಗ ಹೋಲ್ಡ್ ದ ಗುಡ್ ಮೆಮರಿ ನಮ್ಮ ಪಾತಿರ್ದ ಉಂಡದೆ ನಮ್ಮ ಕನ್ನಡ ಒಂದು ಸ್ಪಾರ್ಕ್ ಬರೋಡು ಓ ಐ ಲೀವ್ ದಟ್ ಲೈಫ್. ಸೊ ದಟ್ ಈಸ್ ಆಕ್ಚುಲಿ ವಿ ಎಂಜಾಯ್ಡ್ ಅಂಡ್ ಥ್ಯಾಂಕ್ ಯು ಅಕ್ಷಯ್ ಡ್ರೀಮ್ ಕ್ಯಾಚರ್ ಅಂಡ್ ಮಸ್ತ್ ಖುಷಿ ಅಂಡಿ ಏನನ್ನು ಒಲ್ತನಾಡ್ ಪತಿಯರು ನಿಂಗೆ ಗೊತ್ತಿಜಿ ಐ ಆಮ್ ಕಾಮನ್ ಲೇಡಿ ಲೈಕ್ ಹೌ ಯು ಆರ್ ಆಲ್ ವರ್ಕಿಂಗ್ ಎಲ್ಲ ಅವೇನೇ ಮಲ್ಪುನು ಬಟ್ ಖುಷಿ ಅಂಡ್ ಮಸ್ತ್ ಖುಷಿ ಅಂಡ್ ಸಮಥಿಂಗ್ ನ್ಯೂ ಎಕ್ಸ್ಪೀರಿಯನ್ಸ್ ಆನ್ಲೈನ್ ಇಡ್ ಮಲ್ದಿತ್ತೆ ನಾನು ಇಂಚ ಇಂಟರ್ವ್ಯೂ ಬಟ್ ಫಸ್ಟ್ ಟೈಮ್ ಎಸ್ ಆಫ್ ಕೋರ್ಸ್ ವೆರಿ ಮಚ್ ಫಸ್ಟ್ ಟೈಮ್ ಖುಷಿ ಅಂಡ್ ಇರ್ನ ಟೈಮಿಂಗ್ ಒಂದು ಅಡ್ಜಸ್ಟ್ ಮಲ್ತೊಂದು ಶೆಡ್ಯೂಲ್ಡ್ ಬಿಸಿ ಶೆಡ್ಯೂಲ್ ಇರ್ನ ಸೊ ಅಡ್ಜಸ್ಟ್ ಮಲ್ತೊಂದು ಬರ್ತಾರೆ ಇರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಉಡಲ್ ದಿಂಚಿನ ಸೊಲ್ಮೇಲು ಮಾತಿರೆಗ್ಲ ನನ್ನ ದುಂಬುದ ದಿನೊಟ್ಟು ಯಕ್ಷಗಾನ ಬೊಕ್ಕ ರಂಗಭೂಮಿ ಕಲಾವಿದರು ಅಂಚೆನೆ ಒಂಜಾತ್ ಸಮಾಜಮುಖಿ ಕಾರ್ಯಲೆಡು ಪುಗರ್ತೆನ ಪಡೆಯಿನಂಚಿನ ಪೆರ್ಮೆದ ತುಳುವೇರು ನಿಕ್ಲೇನ ದುಂಬುದಿಕ್ಕಿಡು ಬರ್ರೆರ್ಲೇರು ಆತನೆಟ್ಟ ನಿರೀಕ್ಷೆಡಿಪ್ಪುಲೆ ಸೊಲ್ಮೇಲು.